ಹೊಸ ಕುರಾಲ್ ನಮ್ಮ ಉಡಾಲದಲ್ಲ ಒಂಜಿ ಹೊಸ ಕುರಾಲ್ ಅರ್ಲಾಡು ಪಣ್ಪುಣಂಚಿನ ಎಂಚಿನ ಈ ಒಂಜಿ ಸತ್ಯ ಧರ್ಮದ ಈ ಒಂದು ಜಾಗೆಗೆ ನಿಖಿಲ ಎಂಚಿನ ಪ್ರಾರ್ಥನೆ ಮಲ್ತೊಂದರ ఆయన పూర దేవేరు ఈడేరు సావాడు ఇళ్ళ అప్పమ్మనుకుల్లా అక్కడ పొర్లుడే తూవండ్లా ఆప్పుడు నాండ ಜವನಾಟಿಕೆಡು ವೇದಿಕೆಗಳೆತ್ತದು ಉಂತುದು ಮಾಲೆ ಪಾಡುನ ಬೇಲೆ ಮಲ್ಪೊಡತ್ತಂದೆ ಡ್ರಗ್ಸ್ ಗಾಂಜಾದ ಪಿರವಡೆ ಬೋದು ಪ್ರೀತಿ ಪ್ರೇಮದ ಪಿರವಡೆ ಬೋದು ಫೇಸ್ಬುಕ್ ದ ಪಿರವಡೆ ಬೋದು ಅಪ್ಪಮ್ಮನ ಬಿಡುದು ಬೇತೆವರಿಯನೊಟ್ಟಿಗೂ ಲಿವಿಂಗ್ ಟುಗೆದರ್ ಮಲ್ತದು ಜೀವನ ಕಳೆ ಒಂದು ಜೆತ್ತಿನವಳು ಮಾಲೆ ಪಾಡುನ ಬೇಲೆನ ವಾಯಿಲ್ಲದ ಜವಣಿರ್ಲ ಜವಂದಿಯಲ್ಲ ಮಲ್ಪೆರವಲ್ಲಿ ನೆಕ್ಕ ಪಣಪುಣೆ ವಿದ್ಯಾಭ್ಯಾಸ ವಿದ್ಯಾಭ್ಯಾಸ ಪಂಡ ಖಾಲಿ ಸರ್ಟಿಫಿಕೇಟ್ಲ ಮಾರ್ಕ್ಲ ಮಾತ್ರ ಒಂದು ನನ್ನನ್ನು ಹೆತ್ತ ತಂದೆ ತಾಯಿ ಮತ್ತೊಂದು ನನ್ನನ್ನು ಹೊತ್ತ ಈ ಭಾರತ ಮಾತೆ ಮತ್ತು ನನಗೆ ಜನ್ಮ ಕೊಟ್ಟ ನನ್ನ ಧರ್ಮ ಈ ಮೂಜೆಕ್ಲಯಾನ ಏಪಲ ದ್ರೋಹ ಮಲಪುಜಿಯಿಂದ ನಮ್ಮ ಜೋಕಲಿಗೆ ಏಪ ಗೊತ್ತಾಪುಂಡ ಆನಿ ಎಜುಕೇಶನ್ ಬತ್ತನೊಂದು ಅರ್ಥ ಇತ್ತೆ ಅವೇ ಸಮಸ್ಯೆ ಪುಡಿನ ನಮಕ್ ಪ್ರತಿಯೊರಿಯೆಲ್ಲ ಕಾಪೋಡು ಪ್ರತಿ ಸಂದರ್ಭಡು ಕಾಪೋಡು ಒಡೆ ಪೋಪೇರಂದು ಕಾಪೋಡು ಏರ್ನೊಟ್ಟಿಗೆ ಪಾತೇರ್ ಬೇರಂದು ಕಾಪೋಡು ಐಕೆ ಅರ್ಧ ಕಾರಣ ನಮನಿ ದಯೆ ಎಂಗ್ಲೆಲ್ಲ ಪುನಗ ಬಾರಿ ಶೋಕಡೆ ಜಗಲ್ಡ್ ಬೂರೊಂದು ಓದೊಂದು ಇತ್ತ ಅದಾಲದೊಂದರೆಜ್ಜಾಣೆ ಇತ್ತೆ ನಮ್ಮ ದಾನೆ ಮಲ್ತಾ ಜೋಕಲಂತೆ ಮಲ್ಲ ಪುಣ್ಯ ಪಂಡ್ರಸರು ಮಲ್ತಾ ಇಲ್ಲಲ್ದಕ್ಲೆ ಚಿಲ್ಕ ಪಾಡ್ದು ಓದು ಮಗ ಚಿಲ್ಕ ಪಾಡ್ದು ಓದು ಮಗ ಚಿಲ್ಕ ಪಾಡ್ದು ಓದು ಮಗ ಪೇಪರ್ ಬರ್ರೆ ಶುರು ಅಂಡತ್ತ ವಾಟ್ಸ್ಆಪ್ ಅಶ್ಲೀಲ ಫೋಟೋಗಳನ್ನು ಅಪ್ಲೋಡ್ ಮಾಡ್ತೇನೆ ಹೇಳಿದ್ದಕ್ಕೆ ಆತ್ಮಹತ್ಯೆ ಅಶ್ಲೀಲ ಚಿತ್ರಗಳು ಪೋಯ್ನೆ ಒಲ್ಪಾಡ್ದು ಕೆಲವು ಜೋಕುಲು ಚಿಲ್ಕ ಪಾಡ್ದು ಎಡ್ಡೆ ಓದಿಯಾ ಕೆಲವು ಜೋಕುಲು ಚಿಲ್ಕ ಪಾಡ್ದು ಫೋಟೋ ಕಡ ಕುಡಿಯ ನಾನು ಅಪ್ಪಮ್ಮನ ಪರಿಸ್ಥಿತಿ ಓಡೆ ಮುಟ್ಟ ಎತ್ತುದು ಬಂಡ ನೀಯರ ಪೋನಾಗ ವೈರಸ್ ಮಾತ್ರ ಉಂಡ ಹತ್ತು ವೈರಸ್ ತೆಡೆಟ್ ಮೊಬೈಲ್ ಉಂಡ ಅಂತ ತೂಪುಣ ಪರಿಸ್ಥಿತಿ ಇಲ್ಲ ನಮ್ಮ ಐಕ್ ಮೀಯರ ಬೋದ ಪುಣ್ಯ ಡೌಟ್ ಇತ್ತು ಮಿಸ್ ಕಾಲ್ ಕೊರ್ಲಿ ವಿಶ್ವಾಸ ಇಜ್ಜಿ ನಂಗೆ ಒಳ್ತುಕೊಂಡು ಅಶ್ಲೀಲ ಚಿತ್ರಣ ಏರೇರ ಪತೊಂದು ನಮ್ಮ ಗಿಣಿತ ಲೆಕ್ಕ ಸಾಂಕಣಂಚಿನ ನಮ್ಮ ಜೋಕುಲು ಬಲ್ಲದೆ ತಂದು ಸೈತೊಂದುಲ್ಲೇರ ನಂಡ ಬಂದುಲೆ ನಮಕ್ ನನ್ನಲ್ಲ ಈ ತಂತ್ರಜ್ಞಾನದ ಅಪಾಯದ ಬಗ್ಗೆ ಗೊತ್ತಾ ಒಂದಿಜ್ಜತ್ತ ಆಂಡಪ್ಪ ನಮ್ಮ ತುಳುನಾಡದ ಜೋಕಲಿಗೆ ಮಾರ್ಕ್ ಮಾತ್ರ ಯಾವೊಂದು ಏರಾಂಡಪ್ಪ ನಡಿ ಮಾರ್ಕ್ ಮಾತ್ರ ಯಾವ ನಮ್ಮ ಜೋಕಲಿಗೆ ನೆಮ್ಮದಿ ದಿಪ್ಪೇರುದು ಮಾರ್ಕಡೊಂಜಿ ಬೇಲೆ ದಿಕ್ಕು ಬೇಲೆಡು ದುಡ್ಡು ದಿಕ್ಕು ದುಡ್ಡು ನೆಮ್ಮದಿ ದಿಕ್ಕು ಮಾಡ್ಕೊಂಡಂಜಿನ ಗ್ಯಾರಂಟಿ ನಂಕಿಂಚಿ ಕಾರಣದಾನೆ ಪ್ರತಿ ಕುಟುಂಬದ ಬೆರವಡೊಂಜಿ ದೈವ ದೇವಿರುಳ್ಳೇರು ನಮ್ಮ ಪ್ರತಿ ಕುಟುಂಬದ ಬೆರವಡು ನಾಗದೇವಿರುಳ್ಳೇರು ಪ್ರತಿ ಸೀಮೆಗೊಂಜಿ ದೇವಸ್ಥಾನ ಉಂಡು ಪ್ರತಿ ಸೀಮೆಗೊಂಜಿ ದೇವಸ್ಥಾನ ಉಂಡು ಪ್ರತಿ ಕುಟುಂಬದ ಅಕ್ಕಲಕಲ ರೀತಿಯ ಆರಾಧನೆ ಉಳ್ಳೇರು ನಮ್ಮ ಸಿಲೆಬಸ್ ದೊಟ್ಟಿಗೆ ನಮ್ಮ ಮಾರ್ಕದ ಒಟ್ಟಿಗೆ ಜೋಕುಲ ಐನ್ಲಾ ಕಲ್ತೊಂದು ಬತ್ತಿಜಿ ಅಂದಾಂಡ ಎಲ್ಲ ನಮ್ಮ ಜೋಕಲಿಗೆ ನೆಮ್ಮದಿ ದಿಕ್ಕು ಮಾಡ್ಕೊಂಡಂಚಿನ ಗ್ಯಾರಂಟಿ ಖಂಡಿತವಾದಲ್ಲ ಐಕ್ ತುಳುನಾಡು ಪುಟ್ಟದ ಅಂದಾಂಡ ಪುಣ್ಯ ಮಲ್ತಿ ಪೊಡೊಂದು ಸುರೂಕ ಬಂಡ್ಲೆ ಜೋಕ್ಲೆಗೆ ಬಾಕಿ ಕೋಡಿಡು ಪೆತ್ತ ಕಂಜಿಲೇನು ಬೊಲ್ಲೋಡು ಪತೊಂದು ಪೋಪುಣೇನು ತೂವೋಡು ನಮ್ಮ ಟಿವಿಡ್ ಗ್ಯಾಸ್ ಅಂಡೇನ ಇಲ್ಲದ ಪ್ರಾಯದಕ್ಲೇನು ಬಟಿಡ್ ದಿಂಜ ಒಂದು ನನೊಂಜಿ ಕೋಡಿಗೆ ಪೋಪುಣಂಚಿನ ಪರಿಸ್ಥಿತಿ ನಮ್ಮ ತೂವೊಂದುಲ್ಲ ಟಿವಿಡ್ ತುಕ ತುಳುನಾಡಿಗೆ ಅಂಚಿನ ಒಂಜಿ ಪ್ರಾಕೃತಿಕ ವಿಕೋಪ ಬತ್ತೀಜಿ ಒಂಜಿ ವೇಳೆ ತುಳುನಾಡಿಗೆ ಏರಂಡ ವಿಕೋಪ ಮಲ್ಪೆರ ಪುಡಪ್ಪೆರ ಬತ್ತಿರಂಡಲ್ಲ ಏರೆಗಳ ಅಪಾಯ ಒಂದು ಲೆಕ್ಕ ಪುಡಪುಡು ಇದು ನಮ್ಮ ಸತ್ಯಗಳು ಅನ್ಬಿಡಿ ಇಂದುಲ ಜೋಕಲಿಗೆ ಅಂತ ಗೊತ್ತಿಪಡತ್ತ ಯಾಕೆ ನಮ್ಮ ಜೋಕುಲು ಇಂಟರ್ನ್ಯಾಷನಲ್ ಶಾಲೆಗೆ ಬೋಂಡಲ್ಲ ಇಂಗ್ಲಿಷ್ ಮೀಡಿಯಂ ಶಾಲೆಗೆ ಬೋಂಡಲ್ಲ ದಯಮಲ್ತಿ ಇಲ್ಲ ತುಳು ಪಾತಿರ್ಲಿ ಇನ್ನು ಕೆಲವು ಜೋಕುಲಿಗೆ ತುಳುನಾಡು ಮೂಲ ಸ್ಥಾನ ಇತ್ತಂಡಲ್ಲ ತುಳು ಪಾತೆರ ಗೊತ್ತಿಜ್ಜಿ ಒಂದೊಂಜಿ ತರವಾಡದ ಕಾರ್ಯಕ್ರಮ ಲಕ್ಷಗಟ್ಲೆದ ಹೋಮ ಲಕ್ಷಗಟ್ಲೆದ ನೇಮ ಅವೊಂದುಂಡು ಎಲ್ಲೆ ಬಾಲೆಲ್ಲ ಎತ್ತಕೇಂಡೇನು ಬಾಲೆ ನಿನ್ನ ಪುದರೆಂಚ ಅಪ್ಪಮ್ಮೆ ಬತ್ತೀರ್ ಇಜ್ಜಿ ಸರ್ ತುಳು ಫಾತರ್ ಬಿಡ್ಕೊಂಡು ಮೆಂಚಿನ ಇಂಗ್ಲೀಷ್ಲಿ ಫಾತರ್ ಟೆಲ್ಲ ನೇಮ ಅಂಡಿ ಬತ್ತನೆ ಕುಟುಂಬದ ನೇಮ ಬಿದಿ ಬೆಟ್ಟಿಗೆ ಬೂಲ್ಯ ಕೊರ್ಪುಂಡತ್ತ ದೈವ ಐನು ಬತ್ತೊಂದು ಐ ಅಮ್ಮೆರಡೆಗೆ ಎಣ್ಬೆ ವಾಟ್ ಈಸ್ ದಿಸ್ ಪಪ್ಪ ಅಂದು ತುಕ ತಾಕತ್ತಿತ್ತು ನಕಲ್ ಇಂಗ್ಲೀಷ್ ಇಡು ಬೂಲ್ಯ ಗೊಂಜಿ ಶಬ್ದವನಾಡು ಏತು ಮಲ್ಲ ಕಲ್ತನಕಲ್ಲ ಬೂಲ್ಯ ಗೆಂಚಿನ ಅನ್ಪೇರು ಅದನಗ ಅಮ್ಮೇರು ಪಣ್ಪೇರು ದಾದಾ ದಟ್ ಈಸ್ ಎ ಲೀಫ್ ಪ್ಲಕ್ಕಿಂಗ್ ಫ್ರಮ್ ದ ಟ್ರೀ ಫೋಲ್ಡಿಂಗ್ ಇನ್ಸರ್ಟಿಂಗ್ ಮಂಜಲ್ದ ಪೊಡಿ ಗಂಧ ಅಂಡ್ ಕುಂಕುಮ ಜಸ್ಟ್ ಲೈಕ್ ಪಿಜ್ಜಾ ಅಂಡ್ ಬರ್ಗರ್ ಯು ನೋ ದಿಸ್ ಈಸ್ ಕಾಲ್ಡ್ ಬೂಲ್ಯ ಆ ಬಾಳೆ ಎಲ್ಲ ಮಲ್ಲ ಅದು ದೈವ ದೇವರನ್ನ ಎದುರುಡುಂತದು ಇಂಗ್ಲಿಷ್ ಡೇ ವೆಲ್ಕಮ್ ಅಲ್ಪ ಐ ವೆಲ್ಕಮ್ ಮಿಸ್ಟರ್ ಗುಳಿಗ ಮಲ್ಪರ ಆಪುಂಡಂಚ ಆಪೂಜಿ ಐಕೋಸ್ಕರ ತುಳುನಾಡದ ಜೋಕುಲು
ತುಳು ಭಾಷೆಡೆ ಪಾತ್ರ ಇಂಗ್ಲಿಷ್ ಮೀಡಿಯಂ ಬೋಲೆಪ್ಪ ಕಲ್ತು ಮಲ್ಲ ಮಲ್ಲ ಸ್ಥಾನಗ ಬೋಲೆ ತುಳು ಬಣ್ಪಣಂಚಿನ ಮೂಲ ನಮ್ಮ ಎಪ್ಪಲ ಬುಡಿಯರವಲ್ಲ ಯಾಕೆ ಇಂಗ್ಲಿಷ್ ಮೀಡಿಯಂ ಪೋಪೇರು ಬಣ್ಪಣ ಕಾರಣಕ್ಕೂ ಇಲ್ಲಲ್ಲ ತುಳು ಪಾತ್ರನ ಬಡಿಸಿ ಇಲ್ಲಲ್ಲ ಇಂಗ್ಲೀಷೇ ಪಾತ್ರಡೊಂದು ಜೋಕ್ಲೆಗೆ ನಮ್ಮ ಒತ್ತಾಯ ಮಲ್ತಂಡು ಇಂಗ್ಲೀಷೇ ನೆರ್ಪೇರೆ ಅದಕ್ಕೆ ಸ್ಟುಪಿಡ್ ಬಣ್ಪೇರೆ ನಂಗೆ ಗೊತ್ತಿ ಕುಪ್ಪಿಡ್ ಬಡಿಸಿ ಮಗಳೋಟ ಹಿಡುಗರು ಅನ್ಪಡ ರಾಸ್ಕಲ್ ಅನ್ಪೇರು ರಾಸ್ಕ ಹೊಲ್ತು ಬ್ರೆಡ್ ಮುರಾಣಿ ಕೊಡತ್ತೇನೆ ಆಯ್ತೆ ಅನ್ಪ ನಂಗೆ ಕೊಟ್ರಾಸಿ ನೆರಲ್ಲ ಇಂಗ್ಲೀಷ್ ನೆರಡು ಅನ್ಪಣ ಭ್ರಮೆ ಈ ಭ್ರಮೆಡ್ದು ನಮ್ಮ ಅಪ್ಪ ಅಮ್ಮ ಸ್ವರೂಪ ಬಿದ್ದಾಗರು ಆತನಗ ಸರಿಯಾ ಇಜಿದನ್ನ ಮರ್ಯಾದೆ ಹೋಗ್ಕೊಂಡವ್ರು ಅವ್ರ ಮೊರಣಿಂಜಿ ಸಂಸ್ಕೃತದ ಶ್ಲೋಕ ಐತಂಡಿ ಭಾರಿ ಅಡ್ಡೆ ಶ್ಲೋಕ ಇಲ್ಲಂತ ಶ್ಲೋಕ ಕೇಳ್ಪಾಲೆ ಜೋಕ್ಲಿಗೆ ಶ್ಲೋಕ ಕೇಂಡ ಶೋಕ ಕಮ್ಮಿ ಆಪುಣಿಗೆ ಭಾರಿ ಅಡ್ಡೆ ಶ್ಲೋಕ ಏರ್ಲ ಸುಸೈಡ್ ಮಲ್ಪರೆ ಬೋಯರ್ನೇ ಸಾಧ್ಯ ಆ ಶ್ಲೋಕ ಕೇಂಡ ವಜ್ರಾದಪಿ ಕಠೋರಾನಿ ಮೃದೂನಿ ಕುಸುಮಾದಪಿ ನಿಕ್ಕಿ ಎಂಚಿನ ಬಂಗ ಮತ್ತಲ್ಲ ಬಾಲೆ ಆತ್ಮಹತ್ಯೆ ಮಲ್ತೊಂಡ್ರೆ ಬೋಡ್ಚಿ ಡ್ರಗ್ಸ್ ಗಾಂಜಾ ದೆತ್ತು ನೋಡ್ಚಿ ಅಡ್ಡ ಸಾದಿ ಪತ್ ನೋಡ್ಚಿ ಫೇಸ್ಬುಕ್ ಬೋಡ್ಚಿ ಮೊಕ ಏರೇರ್ನ ಒಂದು ಪಾತೆರ್ ನಂಬದು ಇಲ್ಲಿ ಬಿಡುದು ಬಲಿ ಪೊಡ್ಚಿ ನಿನ್ನ ಮನಸ್ಸನ್ನು ವಜ್ರದಾತ ಗಟ್ಟಿ ಮಲ್ತೋನು ವಜ್ರಾದಪಿ ಕಠೋರಾನಿ ಮೃದೂನಿ ಕುಸುಮಾದಪಿ ಬಂಗದ ಕ್ಲಿಂತೋನಾಗ ನಿನ್ನ ಮನಸ್ಸು ಪೂತ್ತಾತ ಮೆತ್ತನಾವಡು ಏತೆಡ್ಡ ಶ್ಲೋಕ ಇದೇನು ಇಂಗ್ಲೀಷ್ ಮೀಡಿಯಂ ಶಾಲೆದ ಪೊಣ್ಣಾಗ ಇಂಗ್ಲೀಷ್ ಡೇ ಬರೆದು ಬರ್ತೀರ ಸಂಸ್ಕೃತ ಶ್ಲೋಕವನ್ನು ಅಲ್ಲೇ ಗೊತ್ತುಂಡ ಪಾಪ ಅಲ್ಬತ್ ಶುರು ಮಲ್ತಾರೆ respected dignitaries on the dais and of the dais. Now we will start my speech by telling a Sanskrit sloka. Vajradapi Kutrani Murduni Kusumanapi. ಶ್ಲೋಕ ಬರೇನ ಬಿನಿ ಉಳ್ಳಿ ನಾಟಕಗಳು ಜಂಕ್ಷನ್ ಸೈಪಿ ತಿಕ್ಕಣೆ ತಾಡಿಕೆ ಬುರ್ದು ಬೋಪೆ ಎಂಚಿನ ವಜ್ರಾದಪಿ ಕಠೋರಾನಿ ಮೃದೂನಿ ಕುಸುಮಾದಪಿ ಪೋದು ವಜ್ರದ ಪೀನು ಕುಟ್ರಾಣಿ ಮಲ್ತದು ಕುಸುಮಣ ಮುರ್ದು ಪೀನು ಕೊಣೋದು ಸ್ಟೇಜಿಗೆ ಆಯ್ತು ನನ್ನ ಪಿನಾಯಿಲ್ ಬಾಡದು ದೆಕ್ಕು ಒಂದು ಗ್ರಾಚಾರ ತನಂಗೆ ಒಂದು ಭ್ರಮೆ ತನಂಗೆ ಐಕ್ಯ ತುಳುನಾಡದಕ್ಕೆಲ್ಲ ಮನಸ್ಸು ನಿರ್ಮಲ ನಮ್ಮ ತುಳುನಾಡದಕ್ಲೆಗೆ ಮಾರ್ಕ ಮಾತ್ರ ಯಾವಂದು ಇಲ್ಲಲ್ಲ ಓವೇ ಧಾರ್ಮಿಕ ಕಾರ್ಯಕ್ರಮ ಪುಣನಾಂಡ ದಯ ಮಲ್ತದ ಮೊಬೈಲ್ನೇ ಬರಿಕದ ಇದು ತೂಲ ಮಗ ನೋಡು ನಮ್ಮ ಅಪ್ಪಮ್ಮೆ ತೂಲ ಅಂದ ಒಂದು ನಿನ್ನ ಎಡ್ಡೆಗೋಸ್ಕರ ಮಲ್ಪುಣಿ ತೂಲ ಮುಂಜಿ ಸತ್ಯನಾರಾಯಣ ಪೂಜೆ ಒಂದು ನಾಡ್ಲ ಜೋಕ್ಲಿನ ಅವಳು ಕುಲ್ಲಾವಡು ನಮ್ಮ ಸತ್ಯನಾರಾಯಣ ಪೂಜೆ ನಮ್ಮ ದೇವರೆಡ ಕೇಳಿ ಎಂಜಿನೇನು ನನಗಾಗಿ ಏನನ್ನು ನಾ ಬೇಡೇನೋ ಧನ ಕನಕ ಬೇಕೆಂದು ನಾ ಕೇಳೇನೋ ನನಗಾಗಿ ಏನನ್ನು ನಾ ಬೇಡೇನೋ ಧನ ಕನಕ ಬೇಕೆಂದು ನಾ ಕೇಳೇನೋ ಈ ಮನೆಯು ನೀನಿರುವ ಗುಡಿಯಾಗಲಿ ಸುಖ ಶಾಂತಿ ನೆಮ್ಮದಿಯ ನೆಲೆಯಾಗಲಿ ಕಾಪಾಡು ಶ್ರೀ ಸತ್ಯನಾರಾಯಣ ಪನ್ನಗ ಶಯನ ಪಾವನ ಚರಣ ಪನ್ನಗ ಶಯನ ಪಾವನ ಚರಣ ನಂಬಿದೆ ನಿನ್ನ ಕಾಪಾಡು ಶ್ರೀ ಸತ್ಯನಾರಾಯಣ ಮನಸ್ಸು ಸರಿ ಮಲ್ಪಲ್ಲ ದೇವರೇ ಮನವೆಂಬ ಮಂಟಪ ಬೆಳಕಾಗಿದೆ ಹರಿನಾಮದ ಮಂತ್ರವೇ ತುಂಬಿದೆ ಎಂದೆಂದು ನೀನಿಲ್ಲಿ ಸ್ಥಿರವಾಗಿರು ನನ್ನಲ್ಲಿ ಒಂದಾಗಿ ಉಸಿರಾಗಿರು ಅದಕ್ಕೋಸ್ಕರ ನಮ್ಮ ಧಾರ್ಮಿಕ ಕಾರ್ಯಕ್ರಮ ಅನಾಗ ಜೋಕ್ಲೇನ ಉಂತಾವಳು ಏಕೆ ತುಳುನಾಡದಾಗಲ್ಲ ಮನಸ್ಸು ನಿರ್ಮಲ ಅವಳಿಗೆ ಮಲ್ಲಿಗೆ ಭೂತ ಲೆಕ್ಕ ಇಡ್ಲಿಗಳ ದೋಸೆಗಳ ಬಂದ ಒಂಜೇತಿ ಅಂಡ ಇಡ್ಲಿದ ಬಂದ ಕೈತಾಲ ಸಂಕುಚಿತವಾದಿ ಪುಣಂಚ 5 ರೂಪಾಯಿಗೆ ಇಡ್ಲಿ ದಿಕ್ಕು ಅವೇ ಬಂದ ನಿಂಚ ಮೈತದಾಗೆ ಎಲ್ಲ ಮಲ್ತದು ನಡುಟು ಬಾಜಿ ಪಾಡ್ದು ಮಾಡ್ತದು ಈತುದ್ದ ಮಲ್ತುಕೊಂಡ ಮಸಾಲ ದೋಸೆಗೆ 70 ರೂಪಾಯಿ ಗೊರು ಮನಸ್ಸು ವಿಶಾಲವಾಯಿನಾತು ಬಿಲೆ ಜಾಸ್ತಿ ಕೊಂಜನಕ್ಲೆ ಗೊತ್ತುಂಟು ಅಡಿಗೆದ ವಿಷಯ ಏನು ಮನಸ್ಸು ವಿಶಾಲವಾಯಿನಾತು ಎಡ್ಡೆ ಅಂತ ಅಡಿಗೆದ ವಿಷಯ ನಂಗೆ ಗೊತ್ತಿದ್ದೆವು ಕೊಂಜನಕ್ಲೆ ಸಂಬಂಧಪಟ್ಟ ವಿಷಯ ಎಂಕ್ಲೆಗೆ ಇದು ಪೋಯಿನ ಅವಳು ದಿಕ್ಕನೆ ನಿಂಗುಣೆಲ್ಲ ಬೊಕ್ಕ ಇಲ್ಲಲ್ಲಿ ಮಲ್ತದೀನೆ ನಿಂಗುಣೆಲ್ಲ ಆತಿ ಇಪ್ಪುನಿ
ಯಾನು ಹೊರ పోతే ಮಾರ್ರೆ ಅಡಿಗೆ ಜೋಕ್ಲೆ ಪಂಡ ಹೆಲ್ಪ್ ಮಾಡ್ಕೊಡತ್ತನಮ್ಮ ಅಂಚಾದು ದಾಲಗ ಹೆಲ್ಪ್ ಮಾಡ್ಕೊಡಕ್ಕೆ ಎನ್ನಾಗ ಪೇರು ವೆಚ್ಚ ಅನ್ಪಲೆ ಅಂಡಲ್ಲ ಎನ್ನ ಬಿಡಿದ್ದು ಸಿಂಪಲ್ ಸಿಂಪಲ್ ಏನು ಫ್ರಿಜ್ ಹಿಡಿದಿದ್ದೀಯ ಸ್ಟವ್ ಗೊತ್ತಾದ ಅರ್ಧ ಗಂಟೆ ಅಂಡ್ಲ ಹುರ್ಕಾರು ಜೊತೆ ಅರ್ಧ ಗಂಟೆ ಏನು ಪೆರ್ಲದ ಪುದುವಾಳ್ರಿಗೆ ಫೋನ್ ಹೊಲ್ತೆ ಪ್ರಶ್ನೆ ಅಂಡು ಸಿಯರೆ ಬರೋಡ ಅರ್ವಂಡೇರಿ ಇನಿಯಾ ಪುಜಿ ಎಲ್ಲೇ ಅವಲ್ಲೇನು ಆತನ ಎನ್ನ ಬಿಡಿದಿ ಅಡಿಗೆ ಕೊನೆಗೆ ಬತ್ತ ಬಂಡಲ್ ಪ್ರಶ್ನೆ ಗಿಶ್ನೆ ಆಗತ್ತೆ ಅಜ್ಜಿ ಊರ್ಕಾರುಜಿ ಆತನಾಗ ಎಂಕಿ ಏರ್ನಿ ನಿಜವಾದ ಬುಡಿದಿಲ್ಲ ಏಪಲ ಕೋಪಾಲ್ ಪರವಲ್ಲಿ ಏರಿಯರ ಬಲ್ಲಿ ಈ ಬುಡಿದಿಲ್ಲ ಹೆಲ್ಮೆಟ್ಲ ತರೆಟ್ ದಿನ ಅಂತ ಸೇಫ್ಟಿ ಜಾಸ್ತಿ ಹೆಲ್ಮೆಟ್ ಆಣ್ಲ ಬೈಕ್ ಹಿಡ್ದು ಜಾಸ್ತಿ ತಿರ್ತದಿ ಒಳಿ ಒಂದು 24 ಗಂಟೆ ಮಿತ್ತಿತ್ತಿಂದ ಸೇಫ್ಟಿ ಅಂದಪ್ಪ ಯಾನ್ನೇರ್ಜಿ ಬೊಕ್ಕ ಉರ್ಕರುಜಿ ಉಂಡಲ್ಲ ತನಗೆ ಏನ್ ಮಾಡ ಉರ್ಕರುಜಿ ಉಂಡ ಇಂಜಿನ ಮಾರು ಉರ್ಕರುಜಿ ಬಂಡ ಉರ್ಕರುಜಿ ದಾನೆ ಉರ್ಕರುಜಿ ಕಂಡೆ ಅವ್ರು ಕರುಜಿ ಬಂಡ ಉರ್ಕರುಜಿ ದಾಣೆ ಉರ್ಕರುಜಿ ಬಂಡೆ ದಾಣೆ ಉರ್ಕರುಜಿ ಬಂಡ ಈರ್ದಿನ ನೀರು ದೋಸದ ಬಂದ ಉರ್ಕರುಜಿ ಬಂಡ ಈ ಫ್ರಿಜ್ ಪೂರಾ ಬೊಲ್ದುದೇನು ಟೋಪುಡು ಬಾಡ್ದು ಇಂದ ಎಂಚಿನ ಗೊತ್ತಾಗ್ತದೆ ಅವು ಆಡಿಡ್ದೇ ಕರೆಂಚೊಂದು ಮಿತ್ತು ಬರೋದು ನಮ್ಮ ತುಳು ಭಾಷೆ ಎಲ್ಲ ತುಳು ಸಂಸ್ಕೃತಿ ಉಂಡತ್ತ ಅಯ್ನ ಕರೆಂಚರ ಬಿಡಿಯರ ಬಲ್ಲಿ ಬಂದುಲೆ ಆಪುಣು ದಾಂಡ ಅಯ್ನ ಒರಿಪಾದು ನಮ ಅಯ್ನ ಪೇರು ಉರ್ಕಾರ್ ಲೆಕ್ಕ ಉರ್ಕಾರ್ ನವಚಿನ ಬೇಲೆ ನಣತ ಜೋಕಲ್ಡ ಮಲ್ಪ ಹೊಡತ್ತಂದೆ ತುಳು ಭಾಷೆ ಕರೆಂಚು ಲೆಕ್ಕ ವಾ ಇಲ್ಲದ ಅಪ್ಪ ಮೇಲೆ ಮಲ್ಪೆರವಲ್ಲಿ ಐಕೋಸ್ಕರ ಒಳ ತುಳುನಾಡನ್ನು ಸುತ್ತದ ಬರ್ಕ ಆ ಜೋಕ್ಲೆಗ ಸಾಹಿತ್ಯ ಗೊತ್ತಿಪೊಡು ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಒಂಜಿ ಚಪ್ಪಾಲೆ ಪಾಡ್ಲೆ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ಕೊಲ್ಲೂರು ಅಪ್ಪಿತೂಲ ಕಟಿಲಗಿ ಬರ ಪೋಲ ಕೊಲ್ಲೂರು ಅಪ್ಪಿತೂಲ ಕಟಿಲಗಿ ಬರ ಪೋಲ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಡ್ಡಿ ಪಾತಿರ ನಿಜ್ಜೆ ಬೇತೆನು ಕೊನೆ ಬುರ್ಜಿ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಡ್ಡಿ ಪಾತಿರ ನಿಜ್ಜೆ ಬೇತೆಲು ಕೊನೆ ಬುರ್ಜಿ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ಆನೆಗುಡ್ಡದ ಗಣಪೆ ಕೇನಿನ ಮಾತಾ ಕೊರುಪೆ ಆನೆಗುಡ್ಡದ ಗಣಪೆ ಕೇನಿನ ಮಾತಾ ಕೊರುಪೆ ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಶಕ್ತಿ ಭಕ್ತಿ ಪೂರ್ಣನೆ ಮುಕ್ತಿ ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಶಕ್ತಿ ಭಕ್ತಿ ಪೂರ್ಣನೆ ಮುಕ್ತಿ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಿನ ಲೀಲೆ ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಡುದ ದುರ್ಗೆ ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಡುದ ದುರ್ಗೆ ಪರಶುರಾಮನ ಸೃಷ್ಟಿ ಆಯಿನ ಕೋಟಿ ಚೆನ್ನೈರಿ ಗೂಡು ಬಾರಿ ಪುದರ್ದ ನಾಡು ಪರಶುರಾಮನ ಸೃಷ್ಟಿ ಆಯಿನ ಕೋಟಿ ಚೆನ್ನೈರಿ ಗೂಡು ಬಾರಿ ಪುದರ್ದ ನಾಡು ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ
ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವರಿನಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವರಿನಲೀಲೆ ಜೋಡು ಕಂಬುಳ ತೂದು ಕೋಲ ಪಾಡ್ದನ ಕೇಂದ್ರ ಜೋಡು ಕಂಬುಳ ತೂದು ಕೋಲ ಪಾಡ್ದನ ಕೇಂದ್ರ கடல் ராஜகில் சொல்மை சன்னது ஓட ஒச்சுகா சேர்ந்து மீன் பத்துகா போது கடல் ராஜகில் சொல்மை சன்னது ஓட ஒச்சுகா சேர்ந்து மீன் பத்துகா போது ತುಳುನಾಡ ಪುಳ್ಳಿ ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವರಿನಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವರಿನಲೀಲೆ ಬಯಲಾಟದ ಆನಲ್ಕೆ ತುಳುನಾಟಕದ ತೆಲ್ಕೆ ಬಯಲಾಟದ ಆನಲ್ಗೆ ತುಳುನಾಟಕದ ತೆಲ್ಗೆ ಭಜನೆ ಪಂಡದು ತೇರು ವೈತದು ದೇವಿ ಜಾತ್ರೆದ ಗೌಜಿ ತುಳು ಅಪ್ಪೆನು ಮದ ಪುರ್ಜಿ ಭಜನೆ ಪಂಡದು ತೇರು ವೈತದು ದೇವಿ ಜಾತ್ರೆದ ಗೌಜಿ ತುಳು ಅಪ್ಪೆನು ಮದ ಪುರ್ಜಿ ತುಳುನಾಡ ಪುಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವಿನಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವಿನಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವಿನಲೀಲೆ ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂದುಲೆ ದೇವರನ ಲೀಲೆ ನಂಗೆ ತೋಜೋಡದಾಂಡ ಮನಸ್ಸು ನಿರ್ಮಲವಾದ ಬೋಡು ಮನಸ್ಸು ನಿರ್ಮಲ ಇತ್ತನದಾಂಡ ಮಾತ್ರ ದೇವರನ ಲೀಲೆ ತೋಜುನ ಐಕ ಪಾಪ ಭೀತಿ ದೈವ ಪ್ರೀತಿ ಸಂಘ ನೀತಿ ಪಾಪದ ಕೆಲಸ ಮಲ್ಪ ಅಂದಾಂಡ ಮಾತ್ರ ಪೋಡಿ ಮಗ ಅಜ್ಜಿನ ಪೋಡಿ ಪುಡಾಯನ ಅಗತ್ಯ ಅಜ್ಜಿ ದೈವ ಪ್ರೀತಿ ದೈವ ದೇವರಿನ ಪ್ರೀತಿಡು ನಂಬಲ ಅಂದ್ರೆ ನಮ್ಮ ಜೋಕ್ಲಿಗೆ ಬನ್ನು ನಮ್ಮಲ್ಲ ಪ್ರೀತಿಡೆ ನಂಬೋಡು ಪೋಡಿತು ನಂಬಣಾಗಿ ಈದಿನಟ ದೈವ ದೇವರ ದಿಗ್ದಿಜೀರು ಪಾಪ ಭೀತಿ ದೈವ ಪ್ರೀತಿ ಸಂಘ ನೀತಿ ಎಂಗ್ಲು ಮಾತೆರ್ಲ ನರಮಾಣಿ ಒಂಜಿ ಬಣ್ಪಣಂಚಿನ ಭಾವನೆ ಇದ್ರೆ ಮಾತ್ರ ನೀನು ಮಾನವ ಜಾತಿ ಇಲ್ಲದಿದ್ರೆ ಹುಚ್ಚು ಕೋತಿ ಐಕೆ ನಮ್ಮ ಮನಸ್ಸನ್ನು ಒಂತೆ ನಿರ್ಮಲವಾದ ದೀವನೋಡ ನಂಚಿನ ಅಗತ್ಯ ಉಂಟು ಐಕೆ ಶಬ್ದ ಹೆಡ್ಡಕೇನ್ ಪಾಲೆ ಬಂಡೇರಿ ಒಕ್ಕ ಸ್ಪರ್ಶ ಬಂಡೆ ಸ್ಪರ್ಶ ಬಂಡ ಓ ಸ್ಪರ್ಶ ಬಂಡ ಇಂಚನೇ ಬತ್ತ ನೋಡಿಗೆ ಅಪ್ಪೆ ಬಾಲೇನು ಇಂಚನೇ ಬತ್ತ ನೋಡಿಗೆ ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಎಂಕಲು ದೊಂಪದ ಬಳಿನೇ ಮಗೊಂದು ಬತ್ತನೆ ಡ್ಯಾನ್ಸ್ ತೂಕಂದು ಈ ಮಂಜಲ್ದಾಯ ಬತ್ತು ಬಗ್ಲೊಂದುಲ್ಲೆ ಮಗ ಬುಪ್ಪೊಚ್ಚಿ ಮಗ ಏಪ ಉಂತಾವೆಂದು ಗೊತ್ತಿಜ್ಜಿ ಕರ್ಮದಾಯೇ ಯೂಟ್ಯೂಬ್ ಹುಡುದುಂಡಲಾಯೇನೆ ಕರ್ಮ ಮೇನ ಪೋಯಿ ಬಂಡ ಅಪ್ಪ ಗೇಣು ಜೇರು ಮೇನ ಕೇಂದ್ರದೇ ಪೋಯಿ ಬಂಡ ಪೇರು ಬುಪ್ಪೊಚ್ಚಿ ಮಗ ನೋಡಿಗೆ ದಾಯ ಬಂಡ ಪೆತ್ತ ಕಂಜಿ ಬಾಡಿ ಬೆಟ್ಟಗೆ ಫಸ್ಟ್ಗೆ ಕಂಜಿ ನಕ್ಕು ನಂಚಿನ ಬೆಲೆ ಮಲ್ಪುಂಡು ಅಂದತ್ತದುಲೆ ಕಂಜಿ ನಕ್ಕಲೆಕ್ಕನೆ ಕಂಜಿ ಸರ್ತ ಉಂಟುಂಡು ಅಪ್ಪನ ಗುರ್ತ ಬತ್ತುಂಡು ಅಂಡ ನರಮಾಣಿದಾಯ ಸರ್ತ ಉಂಟು ಲೆಕ್ಕನೆ ಗುರ್ತ ಮರಪುಣಿ ಪೆತ್ತಡದ ಕಡೆ ಆದ್ಕೊಂಡ ತುಲೆ ಸರ್ತ ಉಂಟದ ಪುಣ್ಯ ಅಪ್ಪನ ಗುರ್ತ ಬತ್ತುಂಡು ದಯ ಜಕ್ಕೆಲ್ಡೆ ಗುಲ್ಲಾದ ಅಪ್ಪೆಲ್ಲು ನುಮಲ್ಪಡು ಪೇರು ಗುರುಪುಣಿ ಜಕ್ಕೆಲ್ಡೆ ಗುಲ್ಲಾದ ಬಾಲೆಗೆ ದಿನಪಾವಣಿ ದಯಾಗಿ ಜಾಕ ಮಲ್ಪಾವಳೆ ತಂಜಿ ಚಾ ತಿರ್ಗಾವಣಗ ಮಿತ್ತು ಬರ್ಪುಂಡು ಬಾಳೆಹಣ್ಣು ಜೇಪಡಾವಣೆ ಆ ಶಾಂಪೂ ಸರ್ವಿಸ್ ₹500 ಆಯಿಲ್ ಸರ್ವಿಸ್ ₹800 ಪೌಡ್ರಿಂಗ್ ಆ್ಯಂಡ್ ಫೇಶಿಯಲ್ ₹1000 ಬೇಬಿ ಸರ್ವಿಸ್ ಸ್ಟೇಷನ್ ಪಾಡೋಲೆ ಆ ಭಾವನಾತ್ಮಕ ಸಂಬಂಧ ದುಬುರನಂಕ ಸಂಗತಿಯೇ ಗೊತ್ತಿಜ್ಜಿ ಐಕೆ ಈ ಸ್ಪರ್ಶ ಕೊರಡ್ಚಿ ಈಕಲ್ನ ಇಲ್ಲದ ಜೋಕುಲು ಏತೇ ಮಲ್ಲಾದಿ ಪಡ್ ದಿನಕ್ಕೊಂಜಿ 10 ನಿಮಿಷ ಅರಾದು ಪತ್ತದು ಪಾಠದ ವಿಷಯ ಬುಡ್ದು ಬಾತಿರ್ಲಿ ನಮ್ಮ ಜೋಕುಲೇನ ಅರಾದು ಬತ್ತು ನೇಪ ಬಂಡ ಮಾರ್ಕೆಟ್ ದೆತ್ತನ ಪೇಪರ್ ದುಂಡ ಮಾತ್ರ ಇಜಿನ ಜೋಕುಲೇನಂಜಿ ಅರಾದು ಬತ್ತುನ ಬೇಲೆ ಒಂಜಿ ಆಡಿತ್ತ ನಮಗ ಭಾರಿ ಶೋಕ ಆಡಿತ್ತದಾವ ನಿಂಚಿವಲ್ಲ ಪಂಡದು 10 ಜನಮ ಅಂಚಿನಕ್ಕೆ ಪುರ ಎಲ್ಲೆಲ್ಲ ವಿಷಯ ಜೀವನ ಶಿಕ್ಷಣದ ವಿಷಯ ಇಲ್ಲಿ ಮಾರ್ಕೆಟ್ ಜೋಕುಡು ಈಗ ಎಂದೊಂದಿಲ್ಲ ಎತ್ತಲ್ಲ ಜೀವನೋಡು ಸೋತೊಂದಿಲ್ಲ ಮಾರ್ಕೆಟ್ ಕೆಲವು ಸರ್ತಿ ಸೋತನಲ್ಲ ತೊಂದರೆ ಜರಿ ಫೀಸ್ ಕಟ್ಟಿನೇನೆ ಅಮ್ಮೇರ್ಲೆ ಎತ್ತು ಬಂಡರಿಗೆ ಭಾಷೆ ಕಟ್ಟಿನ ಇಂಚಿವಲ್ಲ ₹80,000 ಫೀಸ್ ಕಟ್ಟಿಯೇ ₹40,000 ನೀಟದ ಕಟ್ಟಿಯೇ ఒక ಕೋಚಿಂಗ್ 20,000 ಕಟ್ಟಿಯೇ ನನ್ನ ಬೋಡನ್ಲ ಕಟ್ಟಬೇ ಬಣ್ಣ ಟೀಚರ್ಡ ಕೊರ್ಪೇರಿಗೆ ಅಂದು ಅಂಡ ಒಂಜಿಯಿಂದ ಇಂಚಿವಲ್ಲ ಕೇಳ ತಲೆ
ನೂದೆಡ್ದು ಒಂಜಿ ಕಮ್ಮಿ ಮಾರ್ಕ್ ಬತ್ತುಂಡಲ್ಲ ಯಾ ನರಮಣಿ ಅತ್ತ ಗೊತ್ತಾಂಡತ್ತ ಮಗೇಂದು ತುವಾಯ್ ಎಂಕ್ ಬಕ ವಾ ಜೀವದ ಮಿತ್ತಲಾಸೆ ಗೊತ್ತಾಂಡತ್ತ ನಡಪ್ಪಂಡಿ ಮೇ ಪೋಯಿ ಶಾಲೆಗೆ ಪೋಯಿ ಭಯಂಕರತ ಅಪಗಪುರ ಪೇಪರ್ ಕೊರ್ಪುಣ ದುಮ್ಮುಣಾನಿ ಬತ್ತದು ಪಣಿಯಾರಂಡು ಮಾಸ್ಟರ್ ನಕಲ್ ಟೀಚರ್ ನಕಲ್ ಪುರ ಸುರುತ್ತಾನಿ ಕಾಗದ ಕೆಳಗಿಡು ಕೈಗಟ್ಟಿ ಕೂತ್ಕೋ ಈಗ ನೀನು ತಲೆಯಲ್ಲಿ ಕೂದಲೊಂದು ಸ್ಟೈಲ್ ಮಾಡಿದಿ ಮಾರ್ಕ್ ಸಂತಾನ ಇಲ್ಲ ಅದರಲ್ಲಿ 2 ಕೇಳಿದ್ರೆ 2 ಇಡ್ಲಿ ತಿಂದು ಮುಗಿಸಿದಿ ಏನು ಉಳಿತು ಕೇಳಿದ್ರೆ ಚಟ್ನಿ ಅಂತ ಬರೆದಿದ್ಯಲ್ಲ ನೀನು ಕೈಗಟ್ಟದನವ ನೀನು ಸುಮ್ಮನಿರ ನೀನೇನು ಬಾರಿ ಬುದ್ಧಿವಂತಲ್ಲ ನೀನು ಬಾಯಿಗೆ ಬಂದಾಗೆ ಬರೆದಿದ್ದೀಯಲ್ಲ ನಾಳೆಲ್ಲ ಬೆನ್ನಿಗೆ ಹಾಳೆ ಕಟ್ಟಿಕೊಂಡು ಬನ್ನಿ ಜೋಕುಲು ದುಮ್ಮುನಾಣಿ ಬಿಕ್ಕದು ಬಡಕೆ ಆಯ್ತು ಅತ್ತ ಪೇಪರ್ ದಿಕ್ಕುನಾಣಿ ದೇಪಂಡ ಇಂಚಿಡ್ದು ಪೂರ್ಣಾಗ ಇಂಚಿಡ್ದು ರಟ್ಟಾರ ಅಲ್ಲಿ ಅತ್ತ ಪೇಪರ್ ಕೊಡೋದು ಬರ್ಪುಣ ಸ್ಟೈಲ್ ಅಂಚನೆ ಇತ್ತು ನಿರ್ಮಲಾ ಸೀತಾರಾಮನ್ ಬಜೆಟ್ ಮಂಡನೆಗೆ ಬತ್ತ ಲೆಕ್ಕ ಈ ಸ್ವಲ್ಪ ಹಿಡಿದು ಮಿತ್ತುದೆ ಪುಣಕ್ಲಿಗೆ ಮಾತ್ರ ಮಂಡೆ ಅಂಚ ಈ ಮುಪ್ಪದಾಗ ಹೂವೇ ಇಂಚ ಕಾಯಿ ಸುರು ಮಲ್ತಿ ಬಂಡ ಗಟ್ಟಿ ಅನ್ಕೊಂಡೆ ಕಾಯಿನು ತಿನ್ನಿಯದೆ ಕೊರೋ ಒಂದು ಒಪ್ಪೇರ ಹಾಕಲಿ ಬಚ್ಚಿನ ಎಟ ಹಾಕಲಿ ದಾಳ ತಂದರಜ್ಜಿ ಈ ಪುಣ್ಯಾತ್ಮಗ ಈ ಲಕ್ಷಗಟ್ಟಲೆ ಪೀಸ್ ಗಟ್ಟನ ಮಗಕ್ಕೆ ಗ್ರಾಚಾರಕ್ಕೆ ಸ್ವಲ್ಪ ತಾಜಿ ಮಾರ ದಾಯ್ತು ಅನ್ಬಿಟ್ಟೆ ಹಾಯಂಡಾಗಿ ಜೀವ ಅದು ಎಂದು ಬಣ್ತೀರ ಅಮ್ಮೇರು ಅಂಚ ಬಣ್ತೀರು ನನ್ನ ವಹಿವಾಟ ಒಂದು ಯಾನೇ ಸೈಪುಣ ಸುಖ ಬಂಡಿ ಪೂರ ಜೋಕುಲು ಪೋಯಿ ನಡೆದಕ ಶಾಲೆದಾಗ ಐತಲ್ದ ಪುಟ್ಟುಗು ಎಲ್ದವಳು ಪೋಯಿ ಈ ಪೇಪರ್ಲಾಗ ಇಟ್ಟು ಪತ್ತೊಂಡಿ ದಯಪಂಡ ಸೈತಿನ ದಯಗಿಂದ ಮಣದನಿ ಪೊಲೀಸ್ ತಕ್ಲೆ ಗೊತ್ತಾವಾಡು ಪೇಪರ್ಗೋಸ್ಕರ ಅಂದು ಪತ್ತೊಂದು ಲಾಯ್ಪುಗ ಬಣ್ಣಗ ಪಿರವಡ್ದು ಇತ್ತು ಐಎಂ ಪ್ರಾಕ್ಟೀಸ ಅವು ಪೊಯ್ಯದ ರಾಸಿದ್ ಒಳ್ಕೊಳು ಪೊಟ್ಟುಗು ಎಲ್ದತ್ತು ಅಂಡಿ ಅತ್ತಿಯ ಅಮ್ಮೇರಿಗೆ ಚಂಚೆ ಪಡ್ತಿರ್ತಾರೆ 4 ಮಾರ್ಕ್ ಕಮ್ಮಿ ರಿಕ್ವೆಸ್ಟ್ ಮಾಡ್ತಿ ಟೀಚರ್ನ ಎಲ್ಲಿಯಾದರೂ ಅರ್ಧ ಸೇರಿಸಿ ಒಂದು 4 ಮಾಡಿ ಬದುಕಿ ಉಳ್ತೇನೆ ನಾನು ಬಂಡೆ ಅದಾಗುದಿಲ್ಲ ಅಂಡೇರು ಸೈಪೆ ನಾನು ಬೋಪುಲ ಕಜ್ಜಿ ಅಣ್ಣ ಕೆಪ್ಪೆದಿ ಪೆಬ್ಬ ಸೆಗೆಟ್ನೆ ಇತ್ತೆ ಲಾಯ್ತು ಬಿಟ್ಟಿಗೆ ಸೈತೆ ಪೀರ ಪುಟ್ಟು ಬಾ ಪೀರ ಅಂಗನವಾಡಿಗೆ ಹೋಪ ನಂಬೆ ಬಾ ಸಜ್ಜಂದು ಸುರುಡ್ದ ಬೋರ್ಡ ನಿಕ್ಕಾವು 1-2 ಬುರ ಕಲ್ಪುಣ ಪೇಪರ್ ಓವಿಯಾವು ಇಂಗ್ಲೀಷಿಯ 5 ನಿಮಿಷ ಅಂತೂ ಬತ್ತೆತ್ತೆ ಪಂಡದಾಯನ ಚೀಲ ಬುಡ್ಪತ್ತು ಎಂದೆ ಎಂಕ್ಲೈನ್ ಇಂಗ್ಲೀಷ್ ಕೊಡ್ತೀರಿ ಪೇಪರ್ ನೆಟ್ ನೂದೆಟ್ ನಾಳೆ ಪುಣಿದೆತು ನಡುಟುದಿಲ್ಲ ಮಾತ್ರ ಅಪ್ಪಡಪಣ ಮಿತ್ತು ಸೊಣ್ಪತ್ತಾಜಿ ಉಂಡು ನಡುಟು ನಾಳುಂಡು ಒಟ್ಟಿಗೆ ನೂದುಂಡು ನರಮಣಿ ನೆಂಪು ಮಲ್ಕ ಬಾರಿ ಸೈನ್ ಪಾಡ್ಪ ಒಂದು ಬಲ್ಲ ಅಂದುವೇ ಕಟ್ಟದವಳು ಎಲ್ಲ ದಿಕ್ಕಬೇ ಅವ್ರು ಬಾರಕೊಂಡು ಗಟ್ಟಿ ಮತ್ತೊಂಡೆ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ನಿನ್ನಂಚಿನ ಬೋರ್ಡು ಮಾರೆ ಅಂಡ ಈ ನಿನ್ನ ಅಮ್ಮೆರೆಗೆ ಪೇಪರ್ ದೋಜ್ಪಾವಡತ್ತ ಮಾರ ಸೈನ್ ಪಾಡ್ಪಾಯಿರದ ಆಯ್ತ ಮಲ್ಪವಂಡಿ ಆತನ ಗಂಬಿ ಪಂಡ್ಬೇಗೆ ಪ್ರತಿ ವರ್ಷ ಉದಯವಾಣಿ ತೋಜ್ಪಾವಣೆಯಾಗಿ ಇವಡೊಂಜಿ ವಿಜಯವಾಣಿ ತೋಜ್ಪಾಯರ ಎನ್ನ ಅಮ್ಮೆರು ಓಳು ಸೈನೊಂದಿಗೆ ಎಣ್ಣೆತ್ತಂದೆ ದಾಯಗೆಂದಿಗೆ ಎಂದು ಜರಮ್ಮ ಈ ಸರ್ತಿ ಅಂಜಿ ವಿಜಯವಾಣಿ ತೋಜ್ಪಾವೆ ಮಲ್ಲ ಸಂಗತಿ ಅತ್ತಾಯ್ತದ ಅದಕ್ಕೋಸ್ಕರ ಜೀವನೋಡು ಮಾರ್ಕೊಂಜೆ ಮುಖ್ಯ ಅತ್ತ ರಿಮಾರ್ಕ್ ಬರನ್ ಲೆಕ್ಕ ನಮ್ಮ ಜೋಕುಲು ಜೀವನೋಡು ಇಪ್ಪೋಡ ಏನಂಚಿನ ಮುಖ್ಯ ನನ್ನತ್ತ ಕಾಲೋಡು ಬಾಕಿದ ಪೂರ ಈ ತಂತ್ರಜ್ಞಾನ ಒಂಜಿ ಇಲ್ಲಡೆ ಬತ್ತದು ಕಂಪ್ಲೀಟ್ ನಮ್ಮನ ಲಕ್ಕದೆತ್ತುಕೊಂಡು ಐಕವೇ ಲಕ್ಕನಗನೆ ಎಲ್ರಾಮ ಲಜ್ಜಂಡು ದಾಲಜ್ಜಂಡು ಆ ಪ್ರಕೃತಿ ದತ್ತವಾದೇ ನಮ್ಮನ ಲಕ್ಕ ಹೊಂದಿತ್ತು ಪಕ್ಕಿಲ ಪುಲಿತುಂಡು ಕೋರಿಲ ಕೆಲೆತುಂಡು ಮೂಡಾಯಿ ಕೆಂಪೇರುಂಡು ಲಕ್ಕಲೆ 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 ಪಂಡದು ಕೊಂಬುದಾರವಿ ಪಂಡದು ತಾಮರೆ ಮುನ್ನೆನೆ ಅರಳಾದ ಮೋನೆಡು ತೆಲಿಕೆಲು ಜಾಂಡು ಆಕಾಶ ಭೂಮಿದ ನಡುಡಿತ್ತಿ ತೆರೆಕೊಂಡು ಎಲ್ಲನೇ ಮಾಜುಂಡು ಪಚ್ಚೆ ಬಜಿರುದ ಮಿತ್ತು ಕೊರೆಲೊಂದು ಮುರುಗುಲು ಜಾರದು ಮೂರುಂಡು ಪಚ್ಚಿರೆ ಗುದ್ದುದು ತಿಂಪಿನ ಪರಪೆರೆ ಕೆಮ್ಮದ ಸಂಸಾಟು ಕಟ್ಯನ ಕರ್ಕೊಂಡು ಸುದೆ ನೀರು ಕೊಣೆಯರೆ ಹೊಣ್ಣುಲೆ ಸಾಲು ಕಟ್ಯಗ
ಬಾರಿತಿನ ತಂಗೋಲಿ ಪೊರ್ಲು ತೊಟ್ಟಿಲ ಪುರುಮಾಲೆದು ಅಪ್ಪೆ ಎಪ್ಪುನ ಕೇಳು ಅಟ್ಟಿಲದ ಅಟ್ಟನೆ ಮಲ್ತೆರು ಕೊಂಚವು ಮಾಡುಡೆ ಏತು ಶೋಕದ ಸಂಗೀತದ ಏತು ಶೋಕದ ಸಾಹಿತ್ಯ ಇದು ಒಳ್ಳೆ ಮನಸಾಳ ರಜ್ಜಿ ಒಂದು ವೇಳೆ ಅಪ್ಪೆಗಳ ಬಾಲೆಗಳ ಬಾಲೆನ ಮೀಪಾಯರ ಮಗಳೆಗಳ ಮರಮಳೆಗಳ ಗೊತ್ತಿಜ್ಜಿಂದಾಂಡ ಆ ಅಜ್ಜಿ ಇಲ್ಲ ಒಂಜಿ ಅಜ್ಜಿ ಅಜ್ಜಿ ಅಂದಿತ್ತೀರಿ ಅಜ್ಜಿ ಅಜ್ಜಿ ಅಂದ್ ಪಂಡ ಒಂಜಿ ವಿಶ್ವಕೋಶ ಐತೆ ಲೆಕ್ಕ ಇನ್ನು ಏತ್ತೋ ಇಲ್ಲದ ಜೋಕುಲು ಬಂದುಲೆ ಅಜ್ಜನ ಅಜ್ಜರ್ನ ಸುಖ ಇಜ್ಜ ಅಂದೆ ಭಾರಿ ಭಂಗ ಬರೊಂದುಲ್ಲ ಅಂಚನೆ ಅಜ್ಜ ಅಜ್ಜಿಲ ಪುಳ್ಳಿಯಲ್ಲೇನ ಒಂಜಿ ಸಂಗತಿ ಅಜ್ಜಿ ಅಂದೆ ಭಾರಿ ಭಂಗ ಬರೊಂದುಲ್ಲ ಯಾಕೆ ನಮ್ಮ ಅವಕಾಶ ಮಲ್ತು ಕೊರ್ರ ಬಲ್ಲಿ ಆ ಅಜ್ಜ ಅಜ್ಜಿನ ಆ ಜೋಕುಲ್ನ ಸಂಬಂಧನೇ ಬೇತೇವು ಐಕೆ ನಮ್ಮ ವಂಚನೆ ಮಲ್ತೊಂದುಲ್ಲ ಐತೆ ಪಂಡ ನಮ್ಮ ಕಲ್ತನ ಜಾಸ್ತಿ ಆದ ನಮ್ಮ ಫ್ಯಾಮಿಲಿ ಎಲ್ಲಿ ಆವಡು ಐಕೆ ಮದ್ಮೆ ಅನಗಣೆ ಕಂಡೀಷನ್ ಪಾಡ್ಬೇರಿಗೆ ರಾವು ಕೇತು ಉಳ್ಳೇರ ಮಾಮಿಸಮ್ಮಲ್ಲೆ ಉಳ್ಳೇರ ಅಂಚಾದ ಇಂಚಪುರಯ್ಯ ಆಯರ ಬಲ್ಯವು ಎಲ್ಲ ಅಂಜಿ ಒಂಜಿ ದಿನ ನಮಲ ಆ ಸ್ಥಿತಿಗೆ ಬೋಣಾಗ ನಂಗೆ ಗೊತ್ತಾಪುಂಡು ಐಕೋಸ್ಕರ ಆ ಅಜ್ಜ ಅಜ್ಜಿನ ಒಂಜಿ ಸುಖನೇ ಬೇತೆತ್ತು ಐಕೆ ಇಲ್ಲ ಆ ಅಜ್ಜಿಗೆ ಬಿನಿ ಮಗಳಿಗೆ ಮರಮಲೆಗೆ ಬಾಲೆಗೆ ಮೀಪಾಯರೆ ಜಪಡಾಯರೆ ಗೊತ್ತಿಜ್ಜಿಂದಾಂಡ ಇಂಚಿಕೊರು ಬಾಲೆ ನೋಡು ಇಂಚಿಕೊರು ಬಾಲೆ ಅಂಡ ಇನಿದಾನೆ ಆತನ ಬಂಡ ಆ ಅರಾದ ಪತ್ತದ ಇಂಚ ಪತ್ತುನ ಪೂರ ಪೋತುಂಡು ಓ ಬಾಯಿಗೆ ಬೋಡಾಯನಾಥ ಕೊರ್ಂಡು ಆ ರೌಂಡ್ದ ಕುರ್ಸಿಡು ಪಾಡ್ದು ಉಂಟು ತೇಪುಂಡು ಕುರ್ಸಿಡಿ ಪಿರ ಬಾಯಿಗೆ ಬೋಡಾಯನಾಥ ಕೊರ್ಂಡು ಅಂಡ ಅರಾದ ಪತ್ತುನ ಬಾಂಧವ್ಯ ಉಂಡತ್ತ ಐಕ ಅಜ್ಜಿ ಆ ಬಾಲೆನಿಂಚ ಮೆಲ್ಲ ಜಪಡಾದ ಜಾಲಗೆ ಜಪಡ ಗೋಲು ಕಂಡೋಲು ಸಾಲು ಸಾಲು ಅವಳು ಪಚ್ಚೆ ಬಜಿರದ ಮಜಲೆ ಗೋಲು ಕಂಡೋಲು ಸಾಲು ಸಾಲು ಅವಳು ಪಚ್ಚೆ ಬಜಿರದ ಮಜಲೆ ಕತ್ತಿ ಮುಟ್ಟಾಲೆ ಪತ್ತಿ ಪಂಜೋವು ಕತ್ತಿ ಮುಟ್ಟಾಲೆ ಪತ್ತಿ ಪಂಜೋವು ಬೆನಿಯಾರೆ ಪೋಪಿನ ಪೊರ್ಲು ಬೆನಿಯಾರೆ ಪೋಪಿನ ಪೊರ್ಲು ಆನೊಡು ರಾವೊಂದುಲ್ಲ ಇವತ್ತು ಬಕ್ಕಿ ಅಂಡ ನಂದಳಿಕೆ ನಾರಾಯಣ ಶೆಟ್ಟರು ಪಣ್ಪೇರು ಇಂಚನೇ ನಮ್ಮ ಪ್ರಕೃತಿ ನಾಶ ಮಲ್ತೊಂದು ಪೋಯಂದಾಂಡ ನಮಕ್ಕೇರಂಡ ಉಪದ ಗುರಿಯಂದಾಂಡ ಪಂಚಾಯತ್ ಅಧ್ಯಕ್ಷರಡನ ಮೆಂಬರ್ಡನ ದೂರು ಕೊರಳಿ ಹೆಚ್ಚ ಪಂಡ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊರಳಿ ಈ ಜಗತ್ತದ ಸೃಷ್ಟಿ ಪ್ರತಿಯೊಂದು ಜೀವಿಲ ಅವು ದೇವರನ ಸೃಷ್ಟಿ ಆ ಪೂರ ಜೀವಿಲು ಬೋದು ನರಮಾಣಿ ಪ್ರಕೃತಿನ ಹಾಳು ಮಲ್ತೊಂದು ಕಾಡನ್ನು ದೆತ್ತೊಂದು ಎಂಕ್ಲೆಗೆ ನಾಡಗ ಪೋಯರ್ಲ ಬಿಡೊಂದಿಜ್ಜಿ ಕಾಡಿ ದಿಪ್ಪು ಬಂಡ ಕಾಡಲ ಅಜ್ಜಿ ಎಂಕ್ಲೆನ್ ಲಗಡಿ ದೆತ್ತೊಂದುಂಡು ನರಮಾಣಿ ಬಣ್ಪುಣ ಜೀವ ಅಂದು ಪೂರ ಪೋದು ಮಿತ್ತು ಕಂಪ್ಲೇಂಟ್ ಕೊರಿಯಂದಾಂಡ ಬಂದುಲೆ 16 ಗಂಟೆ 24 ಗಂಟೆ ಲಾಕ್ಡೌನ್ ಆಪುಣಂಚಿನ ವೈರಸ್ ದೇವರು ಒಂಜಿ ದಿನ ಜಪಡಾವ ಇರ್ದಾಯಿ ಆಲೋಚನೆ ಮಲ್ಪಲೆ ಕರಿ ಸರ್ತಿ 16 ದಿನ ಉಳ್ಳಾಯಿಗುಳ್ಳ ಇರ್ನಮಣ್ ಬಾಕಿದ ಪ್ರಾಣಿಲು ಪೂರ ಮಾರ್ಗಡೆ ಬತ್ತ ನನಲ ನಮ್ಮ ನೇಚರ್ ಇತ್ತನ ಮಾತ್ರ ನಮ್ಮ ಜೋಕ್ಲಿಗೆ ಫ್ಯೂಚರ್ ಪಣ್ಪುಣ ಆಲೋಚನೆ ಇದ್ದಂದೆ ಅಭಿವೃದ್ಧಿ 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 ಪಂಡದು ಇತ್ತನ ಪ್ರಕೃತಿನ ಪೂರ ನಾಶ ಮಲ್ತೊಂದು ಹೋದು ಎಲ್ಲ ಒಂಜಿ ದಿನ ಮಲ್ಲ ವೈರಸ್ ಬತ್ತದು ಇಲ್ಲಿ ಬಿದಾಡನ ಲೆಕ್ಕ ಅಂಡ ದಾಯ್ತ ಮಲ್ಪಣ ಐಕ ನಂದಳಿಕೆ ನಾರಾಯಣ ಶೆಟ್ಟರು ಪಣ್ಪೇರು ಇಂಚನೆ ಮುಂದುವರಿಂಡ ಬಂಗ ಉಂಡು ಓ ಪಕ್ಕಿ ಈ ರಾದು ಪೋಯಿನಂಚಿನ ಪಕ್ಕಿ ಸೀದಾ ಬಾಣೋಗೆ ಸೇರ್ಲ ವಾಪಸ್ ಬರೋಡ್ಚಿ ದೇವಣ್ಣನಿಗೆ ಪೆಜ್ಜಿದಿನಿಯರ್ಲ ದಾಲ ದಿಕ್ಕನ್ನು ಮುಲು ದೈವ ದೇವರಿಗೆ ಮಣಿಮಂಚವು ಪೂದೀಪ ದೀಪುಣಂಚಿನ ಗತಿಜ್ಜ ಅಂದೆ ಅವು ಉದಲ ಬತ್ತದು ಬೋವು ಅಪ್ಪೆಮ್ಮನ ಗುರುತ ಇಜ್ಜಂದ ಇಲ್ಲಲಿತ್ತಿನ ಪರಜೀವ ನೆಲ ಪತ್ತದು ಬೋವು ಐಕ್ ಪಕ್ಕಿ ಈ ರಾದು ಪೋಯಿ ನಾವು ಸೀದಾ ಪೋಲ ಏತು ಕಂಡೋಲು ಇತ್ತ ಏತು ಎಂಜೆತ್ತಿನ ಪೆತ್ತೋಲು ಇತ್ತ ಇಂಚನೆ ಪೂರ ಆನಂದಾಂಡ ನಮ್ಮ ನಾಡದ ಗತಿ ಇಂಚಿನ ರಾವ ಪಕ್ಕೀರಾದ ದೂರ ಬಾನುಗು ಸೇರ ರಾವ ಪಕ್ಕೀರಾದ ದೂರ ಬಾನುಗು ಸೇರ ಪೆಜಿತಿನೆರಲಿ ಕೆಜ್ಜೆ ನನ್ನ ಮೂಲದಾಲ ಪೆಜಿತಿನೆರಲಿ ಕೆಜ್ಜೆ ನನ್ನ
ಮೂಲದಾಲ ರಾಮ ಪಕ್ಕಿಯನಾದ ದೂರ ಬಾನದು ಸೇರೆ ಬೆಜುತಿ ನೆರಳಿ ಗೆಜ್ಜೆ ನನ್ನ ಮೂಲದಾಲ ಬೆಜುತಿ ನೆರಳಿ ಗೆಜ್ಜೆ ನನ್ನ ಮೂಲದಾಲ ಬುಳ್ಳೆ ಕಂಡ ಪಡಿಲಾಡು ಮರಕಾಡು ಬೋರಾಡು ಉಂಡು ತಿಂಪಿನ ಇಲ್ಲ ಸುಡುಗಾಡು ಪಲ್ಕೆ ಆ ಬುಳ್ಳೆ ಕಂಡ ಪಡಿಲಾಡು ಮರಕಾಡು ಬೋರಾಡು ಉಂಡು ತಿಂಪಿನ ಇಲ್ಲ ಸುಡುಗಾಡು ಪಲ್ಕೆ ಊರೊರ್ಮೆ ಸೂತಕದ ಮನಿ ಮಂಬುದಾಲಜ್ಜಿ ಊರೊರ್ಮೆ ಸೂತಕದ ಮನಿ ಮಂಬುದಾಲಜ್ಜಿ ಮಾರದಾಂತಿನ ಜಾಲ ಬೀರು ಬೂರ್ದಿನ ಊರು ಬೆಜಿತಿನರನೆ ಗೆಜ್ಜೆ ನನ್ನ ಮೂಲದಾಲ ಬೆಜಿತಿನರನೆ ಗೆಜ್ಜೆ ನನ್ನ ಮೂಲದಾಲ ಕಕ್ಕೆ ಕರೆ ಮುಜಿ ಮೂಲು ಪೆತ್ತದರ ಬೈವೋಲು ಎಲ್ಲ ತಾಪುನ ನಾಯಿ ತೆಲಿದಾಟ ಕೋಟು ಕಕ್ಕೆ ಕರೆ ಮುಜಿ ಮೂಲು ಪೆತ್ತದರ ಬೈವೋಲು ಎಲ್ಲ ತಾಪುನ ನಾಯಿ ತೆಲಿದಾಟ ಕೋಟು ಎಲಿ பெருங்கொடைதராப்போ இல்லதுளையிடு ஆண்டு எலி பெருங்குடைதராப்போ இல்லதுளையிடு ஆண்டு சிரித்து பெதாஜாலு இனி முடிந்து போண்டோ பெஜிதினரனி ಗೆಜ್ಜೆ ನನ್ನ ಮೂಲದಾಲ ಬೆಜಿತಿನರನಿ ಗೆಜ್ಜೆ ನನ್ನ ಮೂಲದಾಲ ದೈವೊಲಿದು ಪೂನೀರು ದೀಪಿನ ಗತಿದಾದೆ ಮಣೆ ಮಂಚೊಡು ಪೂರ ಉದನದಾರಾಶಾಂಡು ದೈವೊಲಿದು ಪೂನೀರು ದೀಪಿನ ಗತಿದಾದೆ ಮಣೆ ಮಂಚೊಡು ಪೂರ ಉದನದಾರಾಶಾಂಡು ದಿಕ್ಕಿಲಿಡು ಕನಕೆಜ್ಜೆ ಬೇಪಾವು ಗತಿಯೆಜ್ಜೆ ದಿಕ್ಕಿಲಿಡು ಕನಕೆಜ್ಜೆ ಬೇಪಾವು ಗತಿಯೆಜ್ಜೆ ಪರಜೀವ ಪರಪಜಿಟ ನೆಲಪತದು ಪೋಂಡು ಬೆಜಿತಿನರನಿ ಗೆಜ್ಜೆ ನನ್ನ ಮೂಲದಾಲ ಬೆಜಿತಿನರನಿ ಗೆಜ್ಜೆ ನನ್ನ ಮೂಲದಾಲ ರಾಮ ಭಕ್ತಿರಾದ ದೂರ ಬಾನು ಸೇರೆ ಬೆಜಿತಿನರನಿ ಗೆಜ್ಜೆ ನನ್ನ ಮೂಲದಾಲ ಬೆಜಿತಿನರನಿ ಗೆಜ್ಜೆ ನನ್ನ ಮೂಲದಾಲ ರಾಮ ಭಕ್ತಿರಾದ ದೂರ ಬಾನುಗು ಸೇರು ದೂರ ಬಾನುಗು ಸೇರು ದೂರ ಬಾನುಗು ಸೇರು ಒಂಜಿ ಚಪ್ಪಾಳೆ ಕೊರ್ಲೆ ಒಂದು ಲೈಕೋಸ್ಕರ ಪ್ರಕೃತಿನ ಒರಿಪಾಗ ನನ್ನತ್ತ ಜೋಕ್ಲೆಗೆ ನೇಚರ್ ಮೊದಲ ಸಿನಿಮಾದಾಗಲ ಹೀರೋನಿ ಐಟ್ ಬಾತೆರ್ ರಜ್ಜೆ ಆದ ಒಂಜಿ ಸಿನಿಮಾ ಮಲ್ಪೊಡು ಅಂಡ ಆತೆ ಬಂಗ ಉಂಡು ಆಂಡವಂತೆ ನಮ್ಮ ತುಳುನಾಡದ ಹೀರೋನಗಲೇನೆಲ್ಲ ನಮ್ಮ ಜೋಕ್ಲೆಗೆ ಪರಿಚಯ ಬೋಡತ್ತ ನನ್ನ ದೈವದೇವರನ್ನ ಸೇವೆ ಮಲ್ಪಣಗಲಿ ನಿಗಲ್ ತೋಳಿ ಅಗಲ್ ಬಂದ್ಬಿಡಂಜಿನ ಸಂಧಿ ಬಾರ್ದ ನಾನು ಬರೆದಿಂದ 15,000 ಲೈನ್ ಅವಿಗೆ ಅಮೃತ ಸೋಮೇಶ್ವರ ಬಂತೆ ಪೂರ ಬರೆಂಡ 15,000 ಲೈನ್ ಅವು ಬಾಯಿಡ್ದು ಬಾಯಿಗೆ ಬತ್ತನಂಚಿನ ಬಾಯಿಪಾಠ ಮಲ್ತನಂಚಿನ ಅಕ್ಕಲು ಬತ್ತದು ಆ ಒಲಿ ಮಡಲ್ ಆತ ಶೋಕದ ಒಂಜಿ ಸಿರಿ ಪೂರ ಮಲ್ತದು ಅಣಿ ಮಲ್ತದು ಆ ಒಂಜಿ ದೈವದೇವರನ್ನ ಸೇವೆ ತಾಕತ್ತು ಮಲ್ತೊಂದುಲ್ಲೆರತ್ತ ವಾ ಹೀರೋಡದ ಕಮ್ಮಿ ನಮ್ಮ ತುಳುನಾಡದ ದೈವದೇವರನ್ನ ಸೇವೆ ಮಲ್ಪನಕ
ಜೋಕ್ಲಿಗೆ ಪನ್ನಡು ತುಲ ಮಗ ಅಂದುಲಾ ಒಂಜಿ ಕಲೆ ಇಲ್ಲ ಇಲ್ಲ ಪೂರ್ತಿ ಸಾರನೆ ಆತಜಿ ಮದುಮೇಲ ಆತಜಿ ತಿಕ್ಕನಂಚಿನ ದುಡ್ಡುಡು ಪೂರ ಕಾಯಿಲೆ ಬತ್ತನಂಚಿನ ಜೋಕ್ಲೆಗೆ ₹1 ಉಳಾಯ ಪಾಡಂದೆ ಪಟ್ಟೊಂದಿಪ್ಪುನಂಚಿನ ನಮ್ಮ ತುಳುನಾಡದ ರವಿ ಕಟ್ಟುಪಾಡಿ ಸಮೇತ ನಮ್ಮ ತುಳುನಾಡದ ಹೀರೋ ನಮ್ಮ ಜೋಕ್ಲೆ ಗೊತ್ತಾವು ನೀರು ತಿಗಿಜಿ ಬಣ್ಪುಣಂಚಿನ ಮಂಡ ಬೆಚ್ಚ ಹೆಜ್ಜಂದೆ ಸುರಂಗದ ಮಿತ್ತು ಸುರಂಗದೆತ್ತದು ಪದ್ಮಶ್ರೀ ಪಂಡ ದಾಯ್ತಂದೇ ಗೊತ್ತಿಜ್ಜಂದೆ ಪದ್ಮಶ್ರೀ ಪ್ರಶಸ್ತಿ ಬತ್ತ ನಡೆದ ಬಕ್ಕ ಐನು ದೆತೋಣಿಯರ ಪೋಣಗ ತುಳುನಾಡದ ಮುಟ್ಟಾಲದಿ ಇದು ರಾಷ್ಟ್ರಪತಿ ಭವನಗ ಪೋಯಿನಂಚಿನ ಮಾಲಿಂಗ ನಾಯ್ಕೆರುಳ್ಳರತ್ತ ಆರ್ಲ ನಮ್ಮ ಜೋಕ್ಲೆ ಗೊತ್ತಿಪ್ಪುಡು ಖಾಲಿ ಸಿನಿಮಾ ಹೀರೋನಕಲ್ಲ ಪುದಾರ ಮಾತ್ರ ಗೊತ್ತಿತ್ತು ನಾ ಯಾವನ್ ಅದಕ್ಕೋಸ್ಕರ ಇನಿ ಕಲೆ ಪಣ್ಪುಣಂಚಿನ ಜೋಕ್ಲಿಗೆ ಕೆಲವು ದಿಗಿಡು ಕೊಲೆ ಅವನು ದಯಪಂಡ ಅವು ಪಂಡದ ಪ್ರಯೋಜನಜ್ಜಿ ಮುಳ್ನಿಕಲ್ ಡ್ಯಾನ್ಸ್ ಪೂರ ಬೇಗ ಮಲ್ತಾರ ದೋಜುಂಡು ಹೆಜ್ಜಿಂದಾಂಡ ಅಂಗನಾಡಿದ ಜೋಕ್ಲಿಗೆ 5 ಗಂಟೆಗೆ ಮೇಕಪ್ ಮಲ್ತ ಬಿಡ್ತೇರು ಆಗಲೇ ಒಂಜಿ ಇಂಟ್ರೆಸ್ಟ್ ಪಾಪ ಆ ಅಪ್ಪೆಲ್ಲ 2 ಗಂಟೆಗೆ ರಡ್ ಚೀಲ ಮುಜಿ ಚೀಲ ಪೂರ ಪತ್ತೊಂದು ಬತ್ತದು ಭಾರಿ ಒಂಜಿ ಹಬ್ಬ ಆಗ್ಲಿಕ್ಕೆ 5 ಗಂಟೆಗೆ ಮೊನ್ನೆಗೆ ತೊಡೆಪ್ಪೆರ ಶುರು ಮಲ್ಪೇರು ಸಭಾ ಕಾರ್ಯಕ್ರಮ ಶುರುವಾಣಿ ಬೆಟ್ಟು 15 ಜನ ಗೆಸ್ಟ್ ಅಕ್ಲು ಶುರು ಮಲ್ಪೇರು ಅವರೇ ವೈಪಾಯರೆ ಇವರೇ ನನ್ನ ಉಂತ ಬೇರೆ ಬಣ್ಣಾಗ ಒಂದು ಕತೆ ನೆನಪಾಗ್ತಾ ಉಂಟು ಶುರುವಾಣಿ ಈ 11 ಗಂಟೆಗೆ ಅಂಗನವಾಡಿ ಪುಟಾಣಿಗಳಿಂದ ನೃತ್ಯ ಟೀಚರ್ ಬೋದು ಜೋಕ್ಲಿನ ಕುರ್ಕಾರ ಶುರು ಕೆಲವು ಜೋಕುಲನ್ನ ಕಚ್ಚೆಡೆ ಬೋತು ಪೂರ ಅಲಕ್ಕ ಒಂಜ ಹೋಯ್ತು ಒಂದು ಹೊತ್ತು ಸ್ಟೇಜ್ ಇಟ್ಟು ಸ್ಥಾಪನೆ ಅಲ್ಪಾರ ಶುರು ಮಾಡ್ತೀವಿ ಅಟ್ಟಿ ಕೆಲವು ಜೋಕುಲು ತೂಪುಣ್ಣೆ ಈ ಓಡಿ ಬತ್ತನೆ ಓಡಿಗಿದ್ದು ಕೆಲವು ಜೋಕುಲು ಡ್ಯಾನ್ಸ್ ಮಲ್ಪರಜ್ಜಿ ಇಡೀ ಪದ್ಯ ನೆಟ್ಟಲ್ಲಾಕಲಿ ಇಂಚನೆ ಏಡೆಡ್ಡೆ ಜನ 700 ಅಂದಾಜಿ ಮಲ್ತೀನಿ ಒಣಸು ಜನ ಹೆಣ್ಮಣ್ಣುದಾವ ಅಂದು ಅಕಲ್ ಲೆಕ್ಕ ಆಡು ಬಕಾಯ್ತು ನಾಳೆ ಜೋಕುಲು ನಲಿಪು ಆಯ್ತು ರಡ್ಡೆಟ್ಟ ಕಚ್ಚೆ ಫಸ್ಟಿಗೆ ಬೂರುಂಡು ಅವು ಜೋಕುಲು ಏತು ಶೋಕದ ಪ್ರಾರ್ಥನೆ ಎಂಚಿನ ಪ್ರಾರ್ಥನೆ ದೇವರನ್ನ ಪ್ರಾರ್ಥನೆ ಮಾಡಂತೇಳಿ ದೇವನಿನ್ನ ಬೇಡುವೆ ಕಾಯು ದೂರ ಮಾಡದೆ ದೇವನಿನ್ನ ಬೇಡುವೆ ಕಾಯು ದೂರ ಮಾಡದೆ ಶಕ್ತಿ ನೀಡು ಬಾಳುವಂತೆ ಸತ್ಯ ಧರ್ಮ ಮೀರದೆ ಶಕ್ತಿ ನೀಡು ಬಾಳುವಂತೆ ಸತ್ಯ ಧರ್ಮ ಮೀರದೆ ಸೂರ್ಯನಾಗಿ ಮೇಲೆ ಚಲಿಸಿ ಕತ್ತಲನ್ನು ಹರಿಸುವೆ ಸೂರ್ಯನಾಗಿ ಮೇಲೆ ಚಲಿಸಿ ಕತ್ತಲನ್ನು ಹರಿಸುವೆ ಮೋಡವಾಗಿ ನೀರ ಸುರಿಸಿ ಲೋಕ ಕಣ್ಣ ಉಳಿಸುವೆ ಮೋಡವಾಗಿ ನೀರ ಸುರಿಸಿ ಲೋಕ ಕಣ್ಣ ಉಳಿಸುವೆ ಪ್ರಾಣವಾಯುವಾಗಿ ಸುಳಿದು ಕಾಣದಂತೆ ಕಾಯುವೆ ಪ್ರಾಣವಾಯುವಾಗಿ ಸುಳಿದು ಕಾಣದಂತೆ ಕಾಯುವೆ ತಂದೆ ನಿನ್ನ ಮಹಿಮೆಯ ಹೇಗೆ ನಾನು ಮರೆಯುವೆ ತಂದೆ ನಿನ್ನ ಮಹಿಮೆಯ ಹೇಗೆ ನಾನು ಶೋಕದ ಅಂಗನವಾಡಿ ಜೋಕಲ್ನ ಪ್ರಾರ್ಥನೆ ನಡೆದಾಗ ಈಗ ಮುಂದಿನ ನೃತ್ಯ ಬಣ್ಣಗ ಭಾರಿ ಶೋಕದ ನೃತ್ಯ ಟೀಚರ್ ಪಂಡು ಗುರಂತೆ ಪುಟ್ಟಾಣಿಕರು ಒಂದು ನಮ್ಮನೇಲಿದೆ ಕಟ್ಟಿದರು ನಿಲ್ಲದೇನೆ ಕುಣಿದಾಡುತ್ತೆ ಪುಟ್ಟಾಣಿಕರು ಒಂದು ನಮ್ಮನೇಲಿದೆ ಕಟ್ಟಿದರು ನಿಲ್ಲದೇನೆ ಕುಣಿದಾಡುತ್ತೆ ಅಕ್ಕದಂತ ಪಾಲನೆತ್ತಿ ಚೀಗಿದಾಡುತ್ತೆ ಅಕ್ಕದಂತ ಪಾಲನೆತ್ತಿ ಚೀಗಿದಾಡುತ್ತೆ ಬಗ್ಗಿ ನೆಲ ಮೂಸಿ ಕುಣಿದಾಡುತ್ತೆ ಪುಟ್ಟಾಣಿಕರು ಒಂದು ನಮ್ಮನೇಲಿದೆ ನಿಲ್ಲದೇನೆ ಕುಣಿದಾಡುತ್ತೆ ಕಣ್ಣು ದೊಡ್ಡದಾಗಿ ಬಿಟ್ಟು ನನ್ನೇ ನೋಡುತ್ತೆ ಕಣ್ಣು ದೊಡ್ಡದಾಗಿ ಬಿಟ್ಟು ನನ್ನೇ ನೋಡುತ್ತೆ ಬೆಣ್ಣೆ ಅಂತ ಮೈ ಮುಟ್ಟೊಕ್ಕೆ ಚುಮ್ಮನ್ನಂತೆ ತಾಳಿಕರು ಒಂದು ನಮ್ಮನೇಲಿದೆ ನಿಜವಾದ ಅಪಗ ವಿಡಿಯೋ ಮಲ್ಪಡಾಯಿನೆ ಹಬ್ಬಕ್ಕದಾರೆ ಆಪೇಕನಲ್ಲಿ ಪುನಃ ಟೀಚರ್ ಆರೊಂಜಿನಲ್ಲಿ ತೊಂದಿಪ್ಪು ಇರುದು ಪಂಡ ಉಂಡ ಎಂಚ ಪದ್ಯ ಉಂಡು ಅಂಚನೆ ಪಣ್ಣಿಯರ ಪಂಡ್ಪಣೆ ಈತ ಪೂರ ಪಂಡದ ಇಲ್ಲಲ್ ಬತ್ತನ ಮೀಡಿಯಾಡ್ ಉಂಟಾಣೆ ತಾ ಹೃದಯವೇ ನಿನ್ನ ಹೆಸರಿಗೆ ಬರೆದೆ ನನ್ನಿನ ಪುಟ್ಟ ಪುಟ್ಟ ಹೆಜ್ಜೆ ಇಟ್ಟು ಬಂದ ಬೆಳ್ಳಿ ಮೋಡ ಚಂದ ಆಕಾಶ ನಾನಾದೆ
ಶಾಲೆಗೆ ಡೌಟ್ ಬರ್ಪುನ ಸಹಜ ಅತ್ತ ಶಾಲೆಡ್ ಚಿತ್ರ ಪಾಡ್ದು ಬಂಡ್ತಿ ಹೃದಯ ಮೂಲು ಸಿನಿಮಾಡ್ ನಲಿಪುನಾಗ ಮೂಲು ಶಾಲೆಡ್ ಹೃದಯ ಒಂಜಿ ಮೂಲು ರಡ್ಡು ಅಕ್ಕಿ ಜೋಕ್ಲಿಗೆ ಎಡ್ಡೆ ಕಲೆ ಕೆಲವು ದೀಡ್ ಕಲೆತ್ತ ಕೊಲೆ ಹಾಕೊಂಡು ಮುಂದಿನ ನೃತ್ಯ ಮಾಡುವವರು ಪಂಡದು ಓದುದು ಲೈಟ್ ಆಫ್ ಆದ ಓಣ ಅನ್ನಗ ಮೋನೆನೆ ದುರುಡಿಂಚಿ ಈತ ಜನ ಸೇರಿದ್ರೆ ನೆಂತು ಯಾರು ದೇವರೇ ಇನಿಪಿರಾವುದೀತಿ ಒಂಜಿ ಬೋರ್ಡು ಬೂರ್ದು ನಿತ್ತೆ ಧಾರ್ಮಿಕ ಕೇಂದ್ರಕ್ಕೆ ಹೋಗಬೇಕಾದ್ರೆ ವಸ್ತ್ರ ಸಂಹಿತೆ ಜಾರಿಯಲ್ಲಿದೆ ನಮ್ಮ ದೇವರನ್ನ ದರ್ಶನಕ್ಕೂ ಹೋತುಂಡ ಆ ಬೋರ್ಡ್ ಬೂರ್ದು ಅಂದ ನಮ್ಮ ಪ್ರದರ್ಶನಕ್ಕೂ ಬಾಯ್ ಬರ್ಕತ್ತಡು ಪ್ರಾರ್ಥನೆ ಮಾಡ್ತದೆ ದೇವರನ್ನ ಇಂಚ ತೋಣಾಗ ಪ್ರಾರ್ಥನೆ ಇಂಚಿನ ಅಳ್ತಂದೆ ಮರತು ಹೋಗು ಲೆಕ್ಕ ಕೆಲವುದಕ್ಕೆ ತೂಣಾಗ ಓ ದೇವರೇ ಅಂತ ಆಯ್ತಾ ಪಂಡೆ ನಮ್ದು ಪಂಡ್ ಪುನಃ ಪರಿಸ್ಥಿತಿ ಆತನಗ ಬೋರ್ಡು ಬೂರು ನನ್ನ ಸ್ಟೇಜಿಡ್ ಬೋರ್ಡು ಬೂರು ಲೆಕ್ಕ ಎರವಲ್ಲಿ ಇಲ್ಲಿ ಮುಖ ಎದುರಿದ್ದುಕೊಂಡೇ ಕುಣಿಯದಕ್ಕದ್ದು ನಮ್ಮ ಹೆಚ್ಚ ಬೋರ್ಡು ಬೂರ್ಲೇನೆ ಕಾತಂಡ ಕೊರೋನಾಡು ಬೂರ್ ಲೆಕ್ಕ ಬೋರ್ಡು ಬೂರ್ಡು 7 ಫೀಟ್ ಅಂತರದಲ್ಲಿರಿ ಆಗಾಗ ಕೈ ತೊಳಿತೀರಿ ಮತ್ತೆ ಮುಗಿ ಕೈ ಹಾಕಬೇಡಿ ಮಾಸ್ಕನ್ನು ಆಗಾಗ ಎಳೆಯಬೇಡಿ ಪೂರ ಬೋರ್ಡಿ ಐಕಿ ಎಡ್ಡೆ ಕಲೆ ಕಲ್ಪ ಅವಡು ಜೋಕ್ಲಿ ಐಕಿ ತುಳುನಾಡದ ಕಲೆ ತಾಕತ್ತದ ಕಲೆ ಅಂತ ಹೊಂಟಿ ಐಟ್ಲ ಯಕ್ಷಗಾನ ಕಲೆ ಬಂದ್ಕೊಂಡಂತಿನ ಶ್ರೇಷ್ಠವಾಯಿನಂತಿನ ಕಲೆ ಆನೆ ಮೂನಿದ ದೇವ ಆನೆ ಮೂನಿದ ದೇವ ಧ್ಯಾನ ಮಲ್ಪುವೆ ನಿನ್ನ ಕಾರಣಿಕೊದಲಿಲಡಿ ಜಾನ ಕೊರು ಎಂಕು ಅಪ್ಪ ಗಿರಿಜನ ಮಗೆಲ ತಪ್ಪು ಮನ್ನಿಪು ಎನ್ನ ಅಪ್ಪ ಗಜ್ಜಾಯನುಲ ಒಪ್ಪಿಸಬೆ ದೇವ ಆನೆ ಮೋನೆದ ದೇವ ದೇವರ ದೇವ ಕೃಪಾ ಕರನಾಯ ಅವನ ಚರಿತ ಪುಣ್ಯೋದಯನ ದೇವರ ದೇವ ಕೃಪಾ ಕರನಾಯ ಪಾವನ ಚರಿತ ಪುಣ್ಯೋದಯನ ಆವಜ ವಿಷಯಕ್ಕೆ ಸಿಲುಕದಾಗ ಆವಜ ವಿಷಯಕ್ಕೆ ಸಿಲುಕದಾಗ ಕೋವಿದ ಗಿರಿಜಯ ವರಸುತನಾಗ ಆವಜ ವಿಷಯಕ್ಕೆ ಸಿಲುಕದ ಕೋವಿದ ಗಿರಿಜಯ ವರಸುತನಾಗ ಶರಣು ತಿರುವಗ್ರ ಶಾಲಿ ವಾಹಿನಿ ಶರಣು ತಿರುವಗ್ರ ಶಾಲಿ ವಾಹಿನಿ ಶರಣು ಶ್ಯಾಮಲ ರೂಪಿಣಿ ಶರಣು ಶಂಕರಿ ಗೌರಿ ಪಾರ್ವತಿ ಶರಣು ಭವೀರನ್ನ ಪೂರಿಣಿ ಶರಣು ಶರಣು ಕಿಂಚಿತ್ತಿನ ಕಲೆ ನಮ್ಮ ಜೋಕ್ಲಿಗೆ ಕಲ್ಪ ಯಕ್ಷಗಾನದ
ದೇವಿ ಮಹಾತ್ಮೆಗೆ ಬರೋ ಹೋಪ ದೇವಿ ಮಾತೆ ನೀ ಪರಕ್ಕೆ ದಾಟ 25 ವರ್ಷ ಮುಟ್ಟ ಬುಕ್ ಆತನ ದಾಯಿ ದೇವಿ ಮಹಾತ್ಮೆಗೆ ನಮ್ಮ ಪೋಡು ದೇವಿ ಮಹಾತ್ಮೆಗೆ ನಮ್ಮ ಮಾತೆರ್ಲ ಪೋಪ ತೂದು ಬರ್ಪ ಅಣ್ಣನ ಪೋದು ಬತ್ತದ ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಅಜಿಂದ ದಾನೆ ಪ್ರಯೋಜನ ಕದಂಬವನೊಟ್ಟಿತ್ತು ನಂಚಿನ ಆ ಜಗನ್ಮಾತೆ ಪಣ್ಪೇರು ತರುಣಿಯಲ್ಲ ಆದಿಮಾಯೆ ತರುಣಿಂದು ಪೋಡ್ಚಿ ಜವಣೆರೆ ಹನಿ ಟ್ರ್ಯಾಪ್ ಮಲ್ಪುವೇರು ಎನ್ನ ಪ್ರೀತಿ ಪ್ರೇಮದ ಬಗ್ಗೆ ದುಂಬು ಪುಣ್ಣುಲೆಗೆ ಜಾಗ್ರತೆ ಪಡುವಂತೆ ಇತ್ತೆ ಆಣುಲೆಗೆ ಬಂಡ್ರೆ ಶುರು ಮಲ್ತೆ ದಾಯ ಬಂಡ ಕಾರಣ ಉಂಡಾಯ್ಕೆ ಮುರಣಿರಡ್ಡು ಪ್ರೇಮಿಲು ಕಾಡದ ಬರಿಬರಿಟ್ಟೆ ಪೋಯಿರಿಗೆ ಬರಿಬರಿಟ್ಟೆ ಹೋದು ಒಂತೆ ಉಳ್ಳಾಯಿ ಪೋಯಿರು ಒಳ ಮರಚ್ಚೆ ಉಣ್ಣಾಡೊಂದು ಪೋಯಿರೋದಣ್ಣ ಪಾತ್ರ ಡ್ಯಾಲ್ಪೆರೆ ಉಳ್ಳಾಯಿ ಹೋದು ಅವಳು ಕುಳ್ಳೊಂಡೇರು ಪೀಲಿ ಬತ್ತು ತುಂಬುಣೆ ಆಣಣೆತಿ ಪೊಣ್ಣ ಕೊಂಚ ಉಗುರು ಸಮೇತ ತಾಗಾದಿಜಿ ಮಾರಾಯರ ಆಲ್ ಮೈ ಬಾಯ್ ಫ್ರೆಂಡ್ ಟೈಗರ್ ಎಸ್ಕೇಪ್ ಮಾಡಿ ಪುಸ್ತಕಲ್ಲಾಕೊಂಡು ಬರ್ತಾರೆ ಐಕ ಆಣುಲೆಗೆ ಬಣ್ಪುಣೆ ಆಣುಲು ಜಾಗ್ರತೆ ಮಲ್ತೊಂಡ್ಲೇ ನಮ್ಮನ್ನು ಪೀಲಿಲಾ ಬುಡು ಪೂಜಿ ಈ ಪ್ರೀತಿ ಈ ಪ್ರೇಮ ಈ ಫೇಸ್ಬುಕ್ದ ಅವಸ್ಥೆ ಪಂಡ ಓಡೆ ಮುಟ್ಟ ಪಂಡ ಬರ್ಕತ್ತಡು ಮದ್ಮೆಗೋಪುಣ ಕಜ್ಜಿ ಪೋಪು ಲೆಕ್ಕಲಜ್ಜಿ ಹಾರ ಹಾಕುವಾಗ ಕೈ ತಾಗಿದ್ದಕ್ಕೆ ಮುರಿದು ಬಿದ್ದ ಮದುವೆ ಹಪ್ಪಳಕಾಯಿ ಪೆರ ಮಾತ್ರ ಬಾಕಿ ಇತ್ತು ಮೂರನೇ ಹಿಡ್ದಲ್ಲ ಅಂಜಿ ಮಿತ್ತು ಪೋಯೋರಿ ಮದುವೆ ಮಂಟಪದಲ್ಲಿ ವಧುವಿನ ಕೆನ್ನೆ ಸವರಿದ ವರ ಕೆನ್ನೆಗೆ ಬಾರಿಸಿದ ವಧು ಆಗೊಂಜ ಮಸ್ಕರಣೆ ದೇವಿ ವಾಳ್ದ ಬಾಡಿಗೆ ಗುರ್ನೆಟಲ್ಲ ಕಾತಿಜೇನೆ ಪುಣ್ಯಾತ್ಮಿ ದುಪುರ ಇತ್ಯದ ಮದುವೆಯಲ್ಲಿ ಮದುವೆಂಗೆ ಯಾವತ್ತಿದ್ದ ಹುಡುಗಿ ಮದುವೆ ಯಾವತ್ತು ಪರಾರಿ ಎಂಚಿನ ಪುರ ಒಂದು ನಮ್ಮ ಅಪ್ಪೆ ಮಾಡ ಗೊಬ್ಬುಣಿ ಏತು ಭಂಗ ಮತ್ತದೇರು ನಮ್ಮನ ಮಲ್ಲ ಮಲ್ಪರೆ ಒಂಜಿ ಜವನಾಟಿಗೆ ಉಂಡು ಪಂಡಿ ಬಿಟ್ಟಿಗೆ ನಮ್ಮ ಏತು ಸಮಯ ನಡಪ್ಪು ನೇನು ಪೂರ ನನ್ನದ ಜೋಕುಲು ವಿದ್ಯಾಭ್ಯಾಸ ಪಂಡ ಅಂದು ಸಿಲೆಬಸ್ ಬೋರ್ಡಾಯಿನ ವಿಷಯ ನಿಜವಾದ ಇನಿ ಸಿಲೆಬಸ್ ಇಂಚಿತನ ನೈತಿಕ ಶಿಕ್ಷಣ ಇಜ್ಜಂದೇನೆ ಅಪ್ಪೆಮ್ಮೆ ಕಣನೀರು ಪಾಡ್ನಂಚಿನ ಪರಿಸ್ಥಿತಿ ಬರೊಂದಿಕ್ಕು ಅದಕ್ಕೋಸ್ಕರ ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಅವಳು 18 ವರ್ಷದ ಜವನಿ ನಡತದ ಮೊಣಗಿರುವ ವರ್ಷದ ಜವಣಿ ಫಾಲೋ ಮಾಡ್ತೊಂದು ಹೋದ ಪಂಡೆಗೆ ಪ್ರಿಯೆ ನಾನು ನಿನ್ನನ್ನು ಪ್ರೀತಿಸ್ತೇನೆ ಅಲ್ಪಂಡಲ್ ದೊಂಪದ ಬಳಿಗೆ ಬತ್ತನೆ ಆತೆ ಮಾರೇ ಒಂಜಿ ನಿಮಿಷ ಆತಿಜಿಯ ತೂದು ಇನ್ಸ್ಟಾಗ್ರಾಮ್ ಲಜ್ಜ ಫೇಸ್ಬುಕ್ ಲಜ್ಜೆ ಆತ ಬೇಗ ಎಂಚೆಕ್ಕೆನ ಪ್ರೀತಿ ಬತ್ತನ ಮಾರಾಯ ಹಾಯ್ ಪಂಡೆ ಓ ಪ್ರಿಯೆ ಆ ನಿನ್ನ ನೀಲವಾದಂಥ ಜಡೆ ಆ ನಿನ್ನ ದಂತ ಪಂಕ್ತಿ ನನ್ನ ಮನಸ್ಸನ್ನು ಸೂರೆಗೊಂಡಿದೆ ಹಾಗಾಗಿ ಪ್ರೀತಿಸ್ತೇನೆ ಪೊಣ್ಣು ಕೂಡ್ಲೆ ಎಸ್ ಪಣ್ಣೆ ಕೂಡ್ಲೆ ಆ ಒಂದು ಬಣ್ಣೆ ಟೋಪನ್ದ ಸೆಟ್ಲ ಕೂಲಿದ ಸೆಟ್ಲ ಲಕ್ಕದ ಏನ ಕಾಯ್ತಿದೆಯಲ್ಲ ಕೊಂದೋಗೋದು ನನಗೆ ಬೇಡ ಅದು ಕೊಂಚ ಮಾತಾಡಕ್ಕೆ ಅಂತ ಇತ್ತದ್ದು ಸ್ವಲ್ಪ ಚಂದ ಕಂಟೆಂಟ್ ಇತ್ತದ್ದು ನಿಂಗೆ ಪಿಚಿ ಬಂದ ಕಾರಣ ಕೊಂದೋಗೋದನ್ನು ಶೋಕೆ ಚಲ್ಲಿತ್ತು ಪೂಜೆ ಮಾಡು ಅಪಗಾಳನ ಮುಸುಡುದು ಓದು ಬಲ್ತದು ಜ್ವರ ಹೊತ್ತು ಜೆತ್ತನಾಗೆ ಬೆದ್ರ ಬಳ್ಳದ ಭಸ್ಮ ಆಡ್ ನಡೆದೋಕ ಕಮ್ಮಿ ಆಯ್ತು ಈ ಜೋಕುಳು ನೆನು ಪ್ರೀತಿ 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 ಮಣ್ಣದು ಬೋಪುಣಿ ಲಾಸ್ಟ್ಗೆ ಫ್ರಿಜ್ ಇಡುಗಳು ಎಂಚಿನ ಅವಸ್ಥೆ ಜವಾಬ್ದಾರಿ ಕೂಡ ಚೆನ್ನಾಗಿ ಕೊಂಚ ಅಪ್ಪಮ್ಮೆ ಒಂಜಿ 100 ಜನಕ್ಕೆ ಪಂಡದು 4 ಜನ ಸೇರಿದು ಒಂಜಿ ಮಂತ್ರಾಕ್ಷತೆ ಪಾಡ್ದು ಪೊರುಳುಡೆ ಒಂಜಿ ವೈವಾಹಿಕ ದಾಂಪತ್ಯ ಜೀವನದ ಎಪ್ಪುಣ ಬುಡ್ದು ಐಕೋಸ್ಕರ ನಮ್ಮ ಆಲೋಚನೆ ಕೂಡ ಆತನ ಬಂದರು ಐಕಿ ಎಡ್ಡೆ ಅಡೆ ಪೋಂಡ ಯಾವಂದು ದೇವಿ ಮಾತ್ಮೆಗೆ ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಅವಳು ಐಕ್ಯ ದಯಪಂಡ ದುರ್ಗಾ ಸೇವಾ ಸಮಿತಿ ಆಯ್ ನಡೆದವರ ಬಣೊಂದುಲ್ಲ ನಮ್ಮ ದುರ್ಗಾ ಶಕ್ತಿ ಜಾಗೃತಿ ಅವಡಂಡ ಏರಾಳ ಅಪ್ಪೆ ದುರ್ಗಾ ಮಾತೆ ಬಂಡ ಪ್ರತಿ ಒಂಜಿ ಪೊನ್ನಡ ದುರ್ಗಾ ಮಾತೆ ನೆಲೆ ಆದುಲ್ಲ ಅಂಡ ನಂಗೆ ಗೊತ್ತಿಜ್ಜಿ ಅವು ಜಾಗೃತಿ ಒಂದಿಜ್ಜಿ ಕದಂಬವನೊಟ್ಟಿತ್ತು ನಂಚಿನ ಅಪ್ಪನ ಕೈತಡೆ ಏತು ಜನ ರಕ್ಕ ಸೇರ್ಬತ್ತಿಜೇರು ಎಂಕ ಒಲಿಯೋಡು ಒಂದು ಮಾತೆರನ್ಲ ಬಲಿ ಕೊರ್ದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಆದ ಇನ್ನು ಎಂಕ್ಲು 9 ದಿನ ಆರಾಧನೆ ಮಲ್ಪುವತ್ತ ಆ ದುರ್ಗಾ ಶಕ್ತಿ ಜಾಗೃತಿ ಪ್ರತಿ ಒಂಜಿ ಪೊನ್ನಡ ಆವಡುಂದಾಂಡ ಆ ಮೂಲೊಡೆ ಬ್ರಹ್ಮಣ ಒಟ್ಟಿಗೇನೇ ಬೈದಿರಾರಪ್ಪೆ ದೇವಿ ಬ್ರಹ್ಮನ ಬೇರೆಗಳ ಬಣ್ಣಗಾಡ ಮಡ್ರೋಡಿತ್ತಂಡ ಬೇರೆಗಳ ಧೂಳು ಬೊಗ್ಗುಂಡು ಒಳ್ಳಾಯಿ ಕೆಬಿತ್ತೊಳ್ಳಾಯಿ ಬ್ರಹ್ಮಣ ಅನ್ಪೆ ಮಾರ್ರೆ ಬೇರೆ ಅಮ್ಮಣ ಅಂದೋಣ ಅಮ್ಮನ ಸುದ್ದಿ ಗೊತ್ತಾರ ಯಾಕೆ ಬ್ರಹ್ಮನ ಹೋಗ್ಲಿ ಮುಂದೆ
ಬರುವಳೆ ವಾಣಿ ಮೀನಾಂಕ ನರಸಿ ಬರುವಳಲ್ಲ ಮೀನಾಂಕ ನರಸಿ ಬರುವಳಲ್ಲ ಈ ಮಾನಿನಿ ಯಾರೋ ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ ಶಂಕರನೇ ಬಲ್ಲ ಶಶಿಧರನೇ ಬಲ್ಲ ಮೀನಾಂಕ ನರಸಿ ಬರುವಳಲ್ಲ ಇವಾನಿನಿ ಯಾರೋ ಶಿವನೇ ಬಲ್ಲ ಪರಿಕಿಸು ಸಹಜ ಕಡೆಯ ಕಡೆಯ ಚೆಲ್ವ ತರುಣಿ ಚೆಲ್ವ ತರುಣಿ ಚೆಲ್ವ ತರುಣಿ ಉಯ್ಯಾಲೆ ತೂಗುವ ಬಗೆಯ ಆಡುವ ಬಗೆಯ ತೂಗುವ ಬಗೆಯ ಆಡುವ ಬಗೆಯ ತೂಗುವ ಬಗೆಯ ಆಡುವ ಬಗೆಯ ಮೀನಕನಸಿ ಬರುವಳಲ್ಲ ಈ ಮಾನಿನಿಯರು ಶಿವನೇ ಬಲ್ಲ ತೊಂದಿನತ ತೈದಿನತ ತೊಂದರೆಗೆ ಗಿಡದಿನತ ಐದಿನತ ಹಿಂತರಿಗೆ ಗಿಡದಿನ ತೊಂದರೆಗೆ ಗಿಡದಿನ ಹಿಂತರಿಗೆ ಗಿಡದಿನ ತೊಂದಿನತ ತೊಂದರೆಗೆ ಗಿಡದಿನ ಹಿಂತರಿಗೆ ಗಿಡದಿನ ತೊಂದರೆಗೆ ಗಿಡದಿನ ಹಿಂತರಿಗೆ ಗಿಡದಿನ ತೊಂದರೆಗೆ ಗಿಡದಿನ ಹಿಂತರಿಗೆ ಗಿಡದಿನ ತೊಂದರೆಗೆ ಗಿಡದಿನ ಹಿಂದಿನತ ತೈದಿನ ತೈದಿನ ತೈದಿನತ ತೊಂದರೆಗೆ ಗಿಡದಿನ ತೈದಿನದ ತೊಂದರೆಗೆ ಗಿಡದಿನ ಹಿಂತರಿಗೆ ಗಿಡದಿನ ತೊಂದರೆಗೆ ಗಿಡದಿನ ತೈದಿನದ ಧಿಮ್ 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 ದಿನತ ತೊಂ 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 ದಿನತ ತೊಂ ತರಿಗಿಟ ದಿನ ಧಿಮ್ ತರಿಗಿಟ ದಿನ ತೊಂ ತರಿಗಿಟ ದಿನ ಧಿಮ್ ತರಿಗಿಟ ದಿನ ತೊಂ ತರಿಗಿಟ ದಿನ ಧಿಮ್ ತರಿಗಿಟ ದಿನ ತೊಂ ತರಿಗಿಟ ದಿನ ಧಿಮ್ ದಿನತ ತದೈದಿನದ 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 ಮೀನಾಂಕ ನರಸಿ ಬರುವಳಲ್ಲ ಈ ಮಾನಿನಿಯರು ಶಿವನೇ ಬಲ್ಲ ಯಕ್ಷಗಾನ ಕಲೆ ಎಂಟೆ ಕಲೆಯನ್ನು ಕಲ್ಪಾಲ ಸುಮಾರು ಜನ ಕೇಂದ್ರಂಡ ಜೋಕ್ಲೆಗೆ ಬುದ್ಧಿ ಬಣ್ಪುಣ್ಣ ಮಾರ್ರೆ ಅಪ್ಪೆಲ್ಲಿಗೆ ಬಣ್ಪುಣ್ಣ ಈಗ ಶಬ್ದ ಸ್ಪರ್ಶ ರೂಪ ರಸ ಗಂಧ ಪುರ ಅಂದು ಈ ಅಮ್ಮೆರ್ನ ವಿಷಯ ಹಿಡಿದಾಲ ಗೊತ್ತಿಜ್ಜ ಇದು ಈಗ ಎಂಕಲ ವರೆ ಡೌಟ್ ಇತ್ತು ಅಪ್ಪನ ಗಂಡನೆಲ್ಲ ಅಪ್ಪ ಅಂದಲೇ ಪುಣತಿ ಈ ತಿಂಡಿ ಒಂಜಿ ಮಲ್ಪೋತ ಐಕ್ಕಲ ಅಪ್ಪ ಅಂದಲೇ ಪುಣೆ ಅವು ಒಂತೆ ಕಾಯಿಂದ ಕಲ್ತಪ್ಪ ನೆಯ್ ಪಾಂಡ ನೆಯ್ಯಪ್ಪ ಅಂದು ಒಂತೆ ಮೋಣ ಇಂಚ ಆಯ್ತಂಡ ಊತಪ್ಪ ಹೋಗಿ ಅವು ರಡ್ಡಕ್ಲ ಒಂಜಿನ ಮನೆ ಕೂತಾರ ದಾಯದಿ ಇருந்து ಒಂಜಿನ ಒಂಜಿ ಬಟ್ಟಿ ಅಪ್ಪ ಅಳ್ತೀತಾರೆ ಒಂಜಿ ದಿಗಡಿ ಇಂಚ ತಿರ್ಗದ ಪ್ರತಿ ಅಪ್ಪನು ತೂಯೆ ಅಪ್ಪಗ ಇಂಕ ಗೊತ್ತಾಂಡು ಈ ಅಪ್ಪ ಎಪ್ಪಲ ಅಡಿಗಾರೆಂಚೊಂದು ಇಪ್ಪನೆತ್ತಿ ಕೆಲವಿಲ್ಲ ಲಮ್ಮೆರ್ ಲಂಚನೆಪ್ಪ
ಒಡೆದಿ ಜೋಕುಲು ಸಂಸಾರ ಅಂದು ಈ ಮಂಡೆಡ್ದು ಇಂಜೊಂದು ಬೆನೊಂದಿಪ್ಪೇರು ಅಮ್ಮೇರ ಕರೆಂಚಿನ ಬೊಡೆದಿಗೆ ಗೊತ್ತಾಯಿರ್ಲಜ್ಜಿ ಜೋಕ್ಲೆ ಗೊತ್ತಾಯಿರ್ಲಜ್ಜಿ ಇಲ್ಲಡೆ ಗ್ಯಾಸ್ ಬೋರ್ಡು ಮಗಕ್ಕೆ ಪೀಸ್ ಬೋರ್ಡು ಎಂಕಂತೆ ಕಾಸು ಅಮ್ಮೇರ್ನ ಪರಿಸ್ಥಿತಿ ATM ಮಿಷಿನ್ ಹಿಡಿದು ಕಡೆ ಅವನು ಕೆಲವು ಓಡಿ ಪಂಡದ ಪ್ರಯೋಜನ ಅಜ್ಜೇನು ಕೆಲವದಾಗಲು ಪಂಡ್ ಪೂಜೀರು ಚಪ್ಪಾಳೆಲ್ಲ ಬೊಟ್ಟು ಜೀರು ದಯಗೊಂಡ ಕಾಯ್ತಲ್ಲ ಬಡಿದಿಪ್ಪು ಚಪ್ಪಾಳೆ ಬೊಟ್ಟಂಡ ಬಡಿದಿಗೆ ಏನು ಬೇರು ಪೊಳ್ಳೆ ಮಂಜಲ್ದ ಇಲ್ಲ ಪೊಳ್ಳೆ ಬಾರಿ ಬೊಟ್ಟು ಅಂತಾರೆ ಪೊಳ್ಳೆ ಎಂದಿ ಅಯ್ಯ ಪಣ್ಣುವೆ ಹೋಯ್ ಬೈಪಾದ ಬಾಡ್ರೆ ಏನೇ ಹೊಡಿರಿ ಯಾನ್ ನಿಕ್ಲೇನು ತಾಂಡಾದ ಬಾಡ್ರೆ ಹತ್ರ ಅಮ್ಮೇರ್ನಂತ ವಿಷಯ ಬಂಡ್ರ ಹತ್ರ ಕೆಲವು ಪಣ್ಪೇರು ಅಮ್ಮೇರು ಪಾಪ ಎಂಚಿನ ಸರ್ ಪೋನಾಗ ಬೈಕಿಡು ಪೋನಾಗ ಗೋಬಿ ಮಂಚೂರಿ ಕಬಾಬು ಪೂರ ಪತ್ತೊಂದು ಪೋಪ ಆರ್ನು ಮಲ್ತನ ಒಂಜಿ ಬಾಗಿಲ್ದ ಪೆರ ಬರ ಪೂಜೆ ಐತದ ಜೋಕುಲು ಒಳ್ಳಂಡ ಪೂಜೆ ಒಂದಿಪ್ಪುನೆ ಅತ್ತನ ಟಿವಿದು ಒಂದಿಪ್ಪುನೆ ಬೊಡೆದಿ ಅಂತೂ ಧಾರಾವಾಹಿ ಇಡಿಪ್ಪುವಲ್ ಜೋಕುಲು ಪೂಜೆ ಒಂದಿಪ್ಪುವ ಒಂಜಿ ಬಾಗಿಲು ಗೇಟ್ ದೆಪ್ಪೆರ ಬರ ಪೂಜೆ ಸರ್ ದಾಯ್ತು ಅನ್ಕೊಂಡೆ ಸರ್ ನೆಕ್ ಏమంటే ದಾಲ ಮಲ್ಪೊಡ್ಜಿ ಸರ್ ಇದೇ ಬಲೆ ಮಗ ಬಂಡ್ಲೆ ಈ ಗೋಬಿ ಮಂಚೂರಿ ನಿಂಚ ತೋಜ್ಪಾಲೆ ನೆತ್ತ ನಾಯಿಗೆ ಬಾಡ್ಲೆ ಮಣ್ಣದಾನಿ ಓರ್ನ ಹಾಕಣಗ ಫಾಸ್ಟ್ಗೆ ಬರಪೇರು ಈಜಿನ ನಾಯಿ ಬರ ಅದಕ್ಕೋಸ್ಕರ ನೀ ಅಮ್ಮೇರ್ನ ಭಂಗವಂತೆ ಜೋಕ್ಲೆ ಗೊತ್ತಿಪ್ಪು ತೇಪಣ್ಣನ ಬೆಂದುದು ಬುಳಿಪೇರ್ಲ ಗೊತ್ತಿಜ್ಜಿ ಬುಳ್ತುಂಡ ಪಣಿಯಾರಂಡು ಆ ಮೀಸೆ ಗೀಸ್ಯಾರ ಜಕಾರಮೆ ಮನಸ್ಸುಡು ಮಸ್ತ್ ಬೇನದಿಂಜ ಒಂದು ಇಲ್ಲೊಂಜಿ ನಡಪಾವಡದಂಡ ಕುಟುಂಬ ಸಂಸಾರನು ಅಮ್ಮೇರು ಬೊಡೆದಿಗೆ 7000 ಡ್ರೆಸ್ ದೆತ್ತು ಕೊರ್ಪೇರು ಜೋಕ್ಲೆಗೆ ಬರ್ತಡೆಗೆ 7000 ಡ್ರೆಸ್ ದೆತ್ತು ಕೊರ್ಪೇರು ಈರೆಗೊಂಜಿ ಪೊಸತ್ತು ದೆತ್ತೊಂಡ್ಲೆ ಬಣ್ಣಗ ಯಾನು ಮುರಣಿ ದೆತ್ತನ ರಡ್ಡೆ ಸರ್ತಿ ಪಾಡ್ನೆಯ ದಾಲಾತಜಿ ಐಕ್ಯ ಉಜಾಲ ಪಾಡ್ದೆ ಯಾನು ಇಸ್ತ್ರಿ ಪಾಡ್ದು ಪಾಡೋಣ್ಬೆ ಪಣ್ಪುಣ ತ್ಯಾಗ ಜೀವಿ ಒಂಜಿ ಇಲ್ಲಲ್ಲುಳ್ಳೇರಂದಾಂಡ ಅವು ಅಮ್ಮೇರು ಜೋಕುಲು ಅರ್ಥ ಮಲ್ತೋರು ಬಜಿ ATM ಮಿಷಿನ್ ಲೆಕ್ಕ ಕೇಳ್ನೆ ಅಪ್ಪಮ್ಮನ ಆರ್ಥಿಕ ಪರಿಸ್ಥಿತಿ ಎಂಚಂಡು ನೋಡು ಸುರು ಅಕಲ ಆರ್ಥಿಕ ಪರಿಸ್ಥಿತಿ ಮೀರ್ನೇನು ಎಪ್ಪಲ ವಾಜೋಕುಲ್ಲಕ್ಕೆ ನೇರಬಲ್ಲಿ ಅವು ನಮ್ಮ ಬೆಂದದ ಸಂಪಾದನೆ ಮಲ್ಪೋರು ತುಕ ಈತ್ ಜೀವರಾಶಿಲುಳ್ಳತ 17-20 ವರ್ಷ ಮುಟ್ಟ ಅಪ್ಪಮ್ಮಡ ಬಟ್ಟಲ ಮತ್ತೊಂದು ಓಪಣ ಒಂಜಿ ಪ್ರಾಣಿ ದೋಜ್ಪಾಲೆ ಎಂಗ್ಲೆ ತೀರ ಆಸ್ತಿ ಬೇತೇನೆ ಉಂಡೆ ಅವು ಮಣ್ಣು ಆಡಾಡು ಆಸ್ತಿ ಪೂರ ಪಾಲಾದ ಮುರಣೆಂಜಿ ತಿಗಡು ಪುಚ್ಚ ಅಂಜೂರಿ ಇಂಡಿಗೆ ಅವು ಪುಚ್ಚೆಲ್ಲ ಬುಡ್ರಜ್ಜಿ ಉಂಡಿ 4 ಜನ ಜೋಕು ಅಪ್ಪ ಕಟ್ ಮಲ್ಪಲೆ ಉಂಡಿ ಅದು ಈ ಪುಚ್ಚೆ ಜೀವಪ್ಪ ಪಡು ಒರಿಯೋರೇನ ಕಾರು ಒರಿಯೋರಾಗ ಜವಾಬ್ದಾರಿ ಸರಿ ಒಂಜಿ ದಿನ ಎಲ್ಲಿಯ ಸಂಬಂಧಪಟ್ಟನ ಪುಚ್ಚದ ಕಾರ್ಗೆ ಪೆಟ್ಟಾಂಡು ಕೈ ಬ್ಯಾಂಡೇಜ್ ಮಾಡಿ ಅವು ಸೀದಾ ಪೋಣಾಗ ಈ ತುಳಸಿ ಕಟ್ಟದ ದೀಪದಡೆ ಬೋಂಡು ಸೂಬತ್ತನೊಂದು ಬಾಳ್ತುಂದು ಪೋಯಿನೇ ಕುಂಟುದ ಗೋಡೌನ್ ದಗ ಕೋರ್ಟ್ ಕೇಸ್ ಮಾಡಿ ಈ ಮುಜ್ಜನ ಪಲಾಡಿಕಲ್ ಬಂಡೇರಿಗೆ ಒಂದು ಬಗ ನಿನ್ನ ಕಾರ್ ಹತ್ತ ಬ್ಯಾಂಡೇಜ್ ಮಾಡ್ನಾಗ ಜಾಗ್ರತೆ ಮಾಡ್ಕೊಡು ನನಗೆ ಪರಿಹಾರ ಈ ಕೊರಡ್ಚ ತೂಕೋ ಎಡ್ಡ ವಕೀಲರಿನ ಪತ್ತದ ಅಂಡಿ ವಕೀಲರು ವಾದ ಮಲ್ತರಿಗೆ ఆయన కారుకి సంబంధపట్టిన కారుకి పెట్టాద బ్యాండేజీకి చూపత్తుండలా బల్తిన ఒరిన మూజిగాజి కారడత మర్యాదటి ముజ్జన సెరుదుకుర్లేదు ₹1 ಹೊರಜ್ಜಿ ಅಂಚಾದೀತೆ ಪಾಲು ಅಪ್ಪಮ್ಮನ ನೆಕ್ಕು ಕಾಪುಣಂಚಿನ ಒಂಜಿ ಪರಿಸ್ಥಿತಿ ಐಕೆ ಆಲೋಚನೆ ಮಲ್ತುಡು ಅಪ್ಪಮ್ಮನ ಆರ್ಥಿಕ ಪರಿಸ್ಥಿತಿ ಮೀರ್ನೇನು ಜೋಕುಲು ದಯ ಮಲ್ತಕ್ಕೆ ಏನಿರಬಲ್ಲಿ ಅವು ನಮ್ಮ ಸಂಪಾದನೆ ಮಲ್ತದು ಪೋಡಂಡ ಮಲ್ತೋನು ದುಂಬುಪುರ ತುಲೆ ಶಾಲೆಗೆ ಸೇರ್ಸಾಯನ ಹುಟ್ಟಿದ ದಿನಾಂಕ ತುಲೆಗೆ ಜೂನ್ 1 ದೈ ಶಾಲೆಗೆ ಸೇರ್ಸಾರೆ ಪೋಣಾಗ 2 ಡೇಟ್ ಆಫ್ ಬರ್ತ್ ಇಜ್ಜಿ ಮಾಸ್ಟರ್ಗೆ ಏನುಣೆ ಏಪ ಪೆದ್ದನೆ ಬಾಲೆ ಅವು ತುಳಸಿ ಅವ್ರ ಬದಮಣದೇನೆ ಏರಿ ಗೊತ್ತು ಪಂಚಾಂಗ ಆತೊಂದು ಉಳ್ಳ್ಯಾರ ಹಾಕುಣ ಮಾಸ್ಟರ್ ಏಪ ಪೆದ್ದಿನ ಈ ಬಾಲೆ ಅವು ಪೆತ್ತಡ ಇಲ್ಲಲ್ಲ ಪೆತ್ತ ಕಂಜಿ ಬಾಡ್ನಾನಿ ಏನಲ್ಲ ಪೆದ್ದಿನಿ ನನ್ನ ಪೆತ್ತ ನಾಡೊಂದು ಮಾಸ್ಟರ್ ಐಕೆ ಮಾತೇರಲ್ಲ ಜೂನ್ 1 ರಗ್ಗಾಳಜ್ಜಿ ಹಿಡಿದು ಬಕ್ಕ ಡೇಟ್ ಆಫ್ ಬರ್ತ್ ಶುರುವಾಂಡು ಬರ್ತ್ಡೇ ಇತ್ತೆ ಬರ್ತ್ಡೇ ಅತ್ತು ಬರ್ಡೇ ಅನಂತ ಸಮಯ ಡೇ ಹೋಗುಂಡು ಪುರ ಇಲ್ಲಿ ಅತಿ ಪುದಾರ್ಲ ಇಲ್ಲಿ ಆತ ವೆಂಕಟಾಚಲ ರಂಗಮೂರ್ತಿ ನರಸಿಂಹಮೂರ್ತಿ ಪೂರ ಮಲ್ಲ ಪುದಾರ್ ಇತ್ತದ ಜೋಕಲ್ನ ಪುದಾರ್ ಪುರ ಎಲ್ಲಿ ರಡ್ ಅಕ್ಷರದ ಅಪ್ಪನ ಪುದರಡದ ಒಂಜಕ್ಷರ ಅಮ್ಮೆರ್ನ ಪುದರಡದ ಒಂಜಕ್ಷರ ಅಪ್ಪನ ಪುದರ್ ಪೂರ್ಣಿಮಾ ಅಮ್ಮೆರ್ನ ಪುದರ್ ಕಿಶೋರ್
ಆ ಬಾಳೆದ ಎಲ್ಲ ಪೂರ ಒಂಜೇಟೆ ಅಗ್ಗಾಳೆ ಅದಕ್ಕೋಸ್ಕರ ಆಲೋಚನೆ ಮಲ್ಪೋಡು ಅಪ್ಪಮ್ಮನ ಆರ್ತಿ ನಿಧಾನ ಅದನ್ನು ಮಂಡ ಈತೆ 1000 ಡ್ರೆಸ್ ಬೋರ್ಡ್ ಒಂದು ಕೆಲವು ಜೋಕುಲು ಡಿಮಾಂಡ್ ಮಾಡ್ಕೊಂಡು ಅಪ್ಪ ಎಲ್ಲ ಮತ್ತೆ ಮಣ್ಪೇರು ಒಳ್ತದೆ ಪುಣ್ಯ ಸರ್ ಅಕ್ಲೆಗೆ ಹಾಪುಂಡು ಮಲ್ಲಕ್ಲು ಎಂಕ್ಲೆಡ್ದು ಹಾಪುಂಡ ಈತೆ 1000 ಬೋರ್ಡು ಆಲೋಚನೆ ಮಲ್ಪೋಡು ಏತೆ 1000 ಡ್ರೆಸ್ ಇದ್ದು ಈ ವರ್ಷ ಬರ್ತ್ಡೇಗೆ ನಿಕ್ಲ ಕಾಸಿಜ್ಜಿಂದ ಸ್ವಸಹಾಯ ಗುಂಪುಡು ಸಾಲ ಮಲ್ತದೆ ಎನ್ನ ಬರ್ತ್ಡೇ ಮಲ್ಪೊಡ್ಚಮ್ಮ ನಿಕ್ಲು ಬೋಡಂಡ ಕಮ್ಮಿದ ಒಂಜಿ ಡ್ರೆಸ್ ದೆತ್ತುಕೊರ್ಲೆ ಓಲಾಂಡ ಕೈತಲ್ದ ದೇವಸ್ಥಾನಕ್ಕೆ ಬೋದು ಒಂಜಿ ಸೇವೆ ಮಲ್ಪಾದ ಬರ್ಕ ಯಾರು ಒಂದು ನಮ್ಮ ಜೋಕಲ್ನ ಬಾಯಿಡ್ದು ಬತ್ತುಂಡು ಅಕ್ಕಲ್ಲ ಬದುಕು ಬೇರೆ ಅಪ್ಪಮ್ಮನ್ಲ ಬದುಕ ಬೇರೆ ಬಂದು ನಂಗೆ ಗೊತ್ತುಂಡು ಬರ್ತ್ಡೇಗೆ ಪಾಡ್ನಂಚಿನ ಡ್ರೆಸ್ 4 ಸರ್ತಿ ತೆಚ್ಚ ಪಾಡ್ಯಾರ್ಲ ಪೂಜಿ ಪಾಡ್ನಾನಿ ಬರ್ಕತ್ತ ನಡಪ್ಯಾರ್ಲ ಪೂಜಿ ನಾಲ್ಕು ಜನ ಬಜಕ್ರ ಬೆಜ್ಜರಕ್ಕೆ ಬೊಕ್ಕ ಕೈಕ್ ಬತ್ತದು ಒಲಿನಿ ಸ್ಪ್ರೇ ಮಾಡ್ತಂಡ ಸರ್ತ ಹಾಕೊಂಡು ನೆಂಪೋಲ್ ಹೊಡಿತದಲೇ ಕಾರ್ಯಕ್ರಮ ಪುರ್ಲುಡೆ ಯಾವೊಂದುಂಡು ಬಾರಿ ಶೋಕದ ಸಜ್ಜನ ಸಭೆ ಉಂಡು ಮೊಲ್ಲು ಒಂಜಿ ತಿಕ್ಕಟ ಒಳ್ಳ ಜನರೇಟರ್ ದೀತೇರು ಅವರ್ ಆಫ್ ಅಡಿಗೆತ್ತೆ ಪೂರ ಬಲ್ಪಿಜಾರ ಅಡೆಗೆ ಲೈಟಿಂಗ್ ದಕ್ಲ ಅಡೆ ಬಲ್ಪಿಗರು ನಿಕ್ಲು ಮೊಬೈಲ್ ದೆಪ್ಪುವರು ಲೈಟಿಂಗ್ ಪೋಯ್ ದೊಂಕ್ಯನ ಬೇಣದ ಕಾರಿಗೆ ದೊಂಕ್ಯ ಭಾಷೆ ಕಣ್ಣು ಕೂಡ ನಿಕ್ಕಿ ಪೂರ ಲೈಟಿ ಮೆನ್ಪೂರಿ ಏದೋದಿಲ್ಲ ಇಲ್ಲ ಅಮ್ಮೇರ್ಲ ಅಂಚನೆ ಒಂಜಿ ತಿಕ್ಕಡು ಉಂತೊಂದು ಇಲ್ಲಿಗೆ ಗುಡು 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 ಪಂಡದು ಬೊಲ್ಪು ಕೊರೊಂದು ಪೇರು ಬಡದಿ ಜೋಕುಲಾಯಿನಕಲೆ ಆತ್ಮವಿಶ್ವಾಸ ಬಣ್ಪುಣಂಚಿನ ಡೀಸೆಲ್ ಅಮ್ಮೇರ ಬಣ್ಪುಣ ಜನರೇಟರ್ಗೆ ಮೈತೋಂದು ಪೋಡಿ ಪೊಡಿಚಿ ಎಂಕಲುಲ್ಲಪ್ಪ ಪ್ರತಿದಿನ ಬತ್ತಿ ಬೆಟ್ಟಿಗೆ ಇಜ್ಜಾಂದನ ವಿಷಯನೇ ಬಣ್ಪುಣಿ ಅಂಚ ಬಣ್ಪುಣಿ ಇಂಚ ಬಣ್ಪುಣಿ ಅನ್ನಕ ಅರೆಗ್ಲ ಅಂತ ಮಂಡೆ ವೆಚ್ಚ ಹಾಪುಣಿ ಈತ ಬೆಂದಿನ ದಾನೆ ಪ್ರಯೋಜನ ಬಡದಿ ಜೋಕುಲು ಡೀಸೆಲ್ ಪಾಡ್ಜೇರಂಡ ಆರು ಪಾಡೊಂದು ಯಾರು ಪೇರು ಬಣ್ಣಾಗ ಅದು ಪಣ್ಪುಣಿ ಸದ್ಯ ನಾಟೆಗಳು ನಾಟೆಗಳು ತಿಕ್ಕ ಪಣ್ಪುಣಿ ಸತ್ಯ ಇಲ್ಲಡೆ ಪೋಡ ಸಮಾಧಾನ ಇಜ್ಜಿಲ್ಲ ಹೂವೆಂಚಿದಕ್ಕೆ ಕಬಾಬ್ ಒಂಜಿ ಕೊರತೆದಲ್ಲ ಇಳುವೇ ಕೊರತೆ ಭಾಷೆಗಿಟ್ಟೆ ಅತ್ತು ಯಾನ್ ನನ್ನವ್ರು ಏನ ಹೇಳನು ಫೆಜ್ಜಿದ್ದೀನಿ ನನಗೆ ಅರ್ವೇ ಸಾವ ಜೋಕುಲು ಹೊಡೆದು ಇಲ್ಲಡೆ ಒಣಗ ಸಮಾಧಾನ ಬರ್ತಾರೆ ರಂಕಲ ಇದೆಲ್ಲ ಕೊಡೋದು ಇದು ಸಮಾಧಾನ ಅದು ಬರ್ಕೊಂಡು ಇಜಿದಂಡ ಹೂ ದಾಯಿ ಎಂದು ಈತು ಬೆಂದದು ತಬಲ ಬೋಡು ಬಂಡೆ ತಬಲ ದೆತ್ತುವರಿಯೇ ಕೋಣಗ 7 ಬೊಟ್ಟು ನೆರಡ್ಡೇನು ಆ ಒರಿನೇನು ದಾಯೇ ಬುಡುಪ ದೀಪೇನ ದೇವರೇ ಗೊರಿಯ ಗೊತ್ತು ಅತ್ತ ಪ್ಯಾಂಟ್ ಪಾರಿನ ಗೊತ್ತಾಯಿರವಲ್ಲಿಂದ ಏರಿಗೂ ಗೊತ್ತು ಬೋರ್ಡ್ ಬಂಡೆ ಪೂರ ದೆತ್ತುವರ್ಪೆ ಬೊಕ ಮುರಣಿ ಹೆಚ್ಚಿನ ಮುಚ್ಚಿಯೇ ಬೋಡು ಹೆಚ್ಚಿನ ಪಣಪೆ ಯಾನಂತೂ ದನಿತ ಸಾಲ ಎತ್ತೊಂದಲ್ಲ ಕೊಣಪೆ ಒಂಜಿ ಮಗೆ ಒಳ್ಳೆವು ಸಾರಲ್ಲಿ ಓವು ಹೆಚ್ಚಿದಕ್ಕಿದು ಇಲ್ಲಲ್ಲ ಹೋನಗಂಜಿ ಒಂದು ಗ್ಯಾರೇಜಿಗೆ ಓದೇದೇ ಪಡಾತೆ ಅದೇ ಬಾಬಾ 2 ಫೀಟ್ ಒಳಗೆ ಹೋಗ್ತೀನಿ ಮೇಣ ಕಬಾಬ್ ನಾಯ್ದ ಕಬಾಬ್ ಮಾಡ್ತೇನೆ ನಾನು ಸಾಲ್ಪಾಡಿಯ ಮಳೆಪುಣಂಚಿನ ಸಾಲ್ಪಾಡಂದು ಬೊಕ ನಿಕ್ಕೆ ಪಾಡೋಂಡಾನ ನನ್ನ ಒಂಜಿ ಪೆರ್ಮರಿ ಪಾಡದು ಸೆಲ್ಫಿ ದಿಪ್ಪು ಭಾಷೆಗೆ ಎಂಕ್ ಪಾಡಂದು ಒನ್ನೆಯನ್ನು ಸಾಲ್ ಪಡು ಜನ ಕಾಸು ಮಾತ್ರ ಬೋಡದ ಕಾಸು ಮಾತ್ರ ಆತ ನಿಕ್ಕು ಬೋಡಾಯಿನಿ ಪಡು ಜನ ಪಡು ಜಾತ ನೀನಿ ಅವಳು ನಡೂ ಮಾರ್ಕೊಡು 1 ರೂಪಾಯಿ ಕೊರಂದೆ ನಿನ್ನ ತಬಲ ಸಮೇತ ಜಪಡದು ಬೋಜಿ ಮಗ ನೀನು ಈ ಅವಳೇ ಬೊಟ್ಟೊಂದು ಗೋಲ್ಪು ಮಲ್ಪಡತ್ತಂದ್ರೆ ನಿಕ್ಕು ಮುಚ್ಚಿಗೆ ಕಾಸು ನಿಕ್ಕ ಅಪ್ಪನ ಮೆಚ್ಚುಗೆ ಪಡೆಯರ ಪೂಜಿ ಎಂಚಿನ ಮುಚ್ಚಿಗೆ ದಾಣೆ ಮುಳ್ಳು ಶಾಸಕೇರಿ ಚೇಂಜ್ ಆತಾರೆ ದುಂಬೆಂಚ ಅಂಚನೆ ಪಾಡು ದುಂಬೆಂಚತ್ತಿನ ಅಂಚನೆ ಪಾಡು ಓ ಪ್ರೇಮಿಗಳದಿನಾನು ನಿನ್ನ ಬೆದ್ರಂಪಳದಲ್ಲ ಹೊರಗೆ ಪಾಡ್ನೆ ನಮ್ಮ ಭಾಷೆಗೆಟ್ನೆ ಸರಿ ಪಾಡು ದುಂಬೆಚ್ಚತ್ತಿನ ಅಂಚನೆ ಪಾಡು ಎಂಚ ಕರೆಕ್ಟ್ ಪ್ಯಾಂಟ್ ಹೋಯ್ತು ಪ್ಯಾಂಟ್ ಚೂರು ಒರಿನವ್ರವ್ರದ್ದು ಒಂದು ವರ್ಪ ನಮ್ಮ ಪ್ಯಾಂಟ್ ಹೋಯ್ತು ಇಲ್ಲಲ್ಲ ಒಯ್ಪಾರ ಅಂದ್ಕೊಂಡು ಪುಣ್ಯ ಅಂಚ ಅದು ಇಲ್ಲೊಂಜಿ ಮಾನವೀಯ ಸಂಬಂಧವು ಒರಿಯ ಗೊತ್ತಿತ್ತಿನ ವಿಷಯ ಬಕ್ಕ ಒರಿಯ ಕೈಕ್ ಅಮ್ಮೆರ ಬಣ್ಪುಣಂಚಿನ ಒಂಜಿ
ಆ ಅಪ್ಪ ಅಮ್ಮನ ಆರ್ಥಿಕ ಒಜ್ಜಿಲ್ಲ ಒರಿಯ ಗೊತ್ತಿತ್ತಿನ ವಿಷಯ ಬೊಕ್ಕದೆ ಗೊತ್ತಿದ್ದಂಡ ಭಾರಿ ಬಂಗದ ಸಮಸ್ಯೆ ಬರ್ತದೆ. ಡಿನ್ನರ್ಗಳೇ ತೊಂಬೋತೇರು 4 ವರ್ಷದ ಹಣ್ಣು ಬಾಳೆನ ಅಪ್ಪನಾತೆ ಗುಳ್ಳೇರು ಅಮ್ಮೇರನಾತೆ ಗುಳ್ಳೇರು ಬಾಲೆದಾತೆ ಗುಂಡು ಅರ್ಧ ಗಂಟೆ ಕರೆದು ಬಾಲೆ ಬಲ್ತೋಂದು ಬತ್ತದ ಅಪ್ಪನ ನಡು ಬೆರಿ ಕೊಂಜಿ ಡಿಪ್ಪದಿ ಐಕ್ ಪಣ್ಪುಣಿ ನಡು ಬೆರಿಟ್ಟು ಜಾಗೆ ಬುಡುಡ್ಚಿ ಜೋಕುಲಾಕ್ ಬಾ ಕೆಲವು ದಕ್ಲು ನಡು ಬೆರಿಟ್ಟು ಏತ್ ಜಾಗೆ ಬುಡ್ಪೇರು ಪಂಡ 7 ಹೆಣ್ಮ ಜೋಕುಲಾಕೋಲಿ ಆತು ಜಾಗೆ ಬುಡ್ಪೇರು 3 ಜಾಗೆ ಬುಡ್ದು ವ್ಯಾಕ್ಸಿನ್ ಬತ್ತಂಡು ನನ್ನ ಆవులు ಜಾಗೆ ಬುಡ್ದು ದಾಳ ಬತ್ತಂಡ ಫ್ಲೆಕ್ಸೇ ಬಾಡೋಡ ಡಿಬ್ಬಾಕಿ ಇಡದ ಯಾಕೆ ಬೊಕ್ಕ ಅವಳೆ ಜಾಗೆ ಐತನ ಬೊಕ್ಕ ಹೊಡೆ ಹಾಕೊಡೋಂಡಿ ಇಂಜಿನ ನಿನ್ನ ಸಮಸ್ಯೆ ಏಕೆ ಪಡಕೆ ಹಾರ್ಕೊಂಡು ಆಸೆಕೆತ್ನ ಈತ್ ಜನತೆ ಎದುರು ಪಡಕೆ ಎನ್ನಿಡ್ದು ಬೊಕ್ಕ ನಿನ್ನ ಬಾಯಿಡ್ದು ಪಡಕೆ ಬರೋಡು ಶಬ್ದ ಪಡಕೆ ಅನ್ಬಿಡ ಶಬ್ದ ಬರೋಡು ಪಡಕೆದ ಬದಲ್ಗೆ ಮಗ ಗುಟ್ಟು ಒಂದು ಬರೋಡ ಸರಿ ಚುಳ್ಳ ಅಂತಾಳ ಒಪ್ಪಂದಾಂಡು ಇಲ್ಲಡೆ ಬೋದು ಜೆತ್ತೊಂಡೆ ಬಾಳೆ ಗ್ರಾಚಾರಕ್ಕೆ ಅಮ್ಮೇರ ನೋಟುಗೆ ಜೆತ್ತು ಅಮ್ಮೇರೆಗೊಂದು ಸಂಗತಿ ಇತ್ತೀಚೆ ಪುಳ್ಯ ಕಾಂಡೆ ಮುಜೆ ಮುಕ್ಕಾಲಕ್ಕೆ ಬಾಳೆ ಅಮ್ಮೇರನ ಲಕ್ಕ ದಪ್ಪ ಅಪ್ಪ ದಾದಂಬೆ ಇಂಕ ಗುಟ್ಟು ಅನ್ನೋಡು ñàkk ತೋರಿತ್ತಿನಟ್ಟು ಮುಸುಂಟು ñàkk ಅವಡು ಭಾಷೆ ಇಟ್ನೆ ಓಡೆ ಅವಳು ಚೇರ್ ಅಟ್ಟಿ ಮಲ್ತು ಬಣ್ಣ ಗಂಟೆ 2 ಗಂಟೆ ಆತಂದ್ರೆ ಗುಟ್ಟು ಇತ್ತೆ ಚೆಬು ಗಂಡಿ ಬೇರೆ 2 ಲೀಟರ್ ಸ್ಪ್ರೈಟ್ ಬರ್ತೀವಿ ಓಡಿ ಚೆಪ್ಪು ಬರ್ತಿ ಎರ್ಕದು ರೆಡಿಯಾದುಂಡು ಒಳ ಪಿದಾಯಿ ಪೋರ್ಸುಡು ಬುಡುಪೆ ಕಿಟಿಕಿಡ್ದು ಬಿದಾಯಿ ರಟ್ಟುಂಡು ಅಂಡ್ಲ ತಡೆ ಒಂದು ಗುಳ್ಳದೆ ಪಾಪ ಅವ ಹಿಂಗೆ ಬೊರ್ಚಿ ಮಗ ಎಲ್ಲ ಕೇಳು ಮಗ ಅಂಚಾಲ್ ಬೇರೆ ಅಲ್ಲಿ ಅಂಡಿ ಅಥವಾ ಹಿಂಗೆ ಇತ್ತೇನೆ ಬರೋಣ ಆಸೆ ಕೆಟ್ಟನೆ ಪಣ್ಣ ಅಂತ ಕೇಂದ್ರ ಅರ್ಥ ಅಂಚಲ ಪಣ್ಪ ಅಂದ ಮೆಲ್ಲ ಎನ್ನಕ್ಕೆ ಬಿಟ್ಟು ಪಣ್ಣ ಒಂಜಿ ಲೀಟರ್ಗೆ ಬಿಟ್ಟು ಪಂಡೇ ಅಮ್ಮೆ ಮಣದಾನಿ ಚೆಂಬು ಅತ್ತೊಂದು ಕೆಬಿತ್ತ ಡಾಕ್ಟರ್ನಾಗ ಆಯ್ತಲ್ಲ ಮುಕ್ಕಲ್ವಾಸಿ ನನ್ನ ಹೆಂಡತಿ ಸ್ಟ್ರಾ ಹಾಕಿ ಎಳ್ದಿದ್ದಾಳೆ ಅದು ಉಪ್ಪು ಇತ್ತು ಗೊತ್ತಾಯ್ತದು ಮೂತ್ರ ಅಂತಲೇ ಇನ್ನು ಸ್ವಲ್ಪ ಕುಳು ಮಾಡ್ತಂತು ಐಕಿ ಇನಿಯಂತ ಸಮಸ್ಯೆ ಕಾರಣ ಮಕ್ಕಳು ತಾಳೋದಿಲ್ಲ ಮಕ್ಕಳು ತಾಳಬೇಕು ಗಂಡ ತಾಳಬೇಕು ಹೆಂಡತಿ ತಾಳಬೇಕು ಅತ್ತೆ ತಾಳಬೇಕು ಮಾವ ತಾಳಬೇಕು ಎಲ್ಲರೂ ತಾಳಬೇಕಾದ್ರೆ ಮನೆಯಲ್ಲೊಂದು ತಾಳಬೇಕು ಭಜನೆ ದೂರ ಏನೇ ಸಮಸ್ಯೆ ಏನೇ ದಯಮಲ್ತದ ಜೋಕ್ಲಿಗೆ ರಡ್ಡೇನು ಸೇರ್ಸವಣ ತಾಳದೆತ್ತು ಹೊರತು ಬಲ್ಪು ಬಯ್ಯಡ್ 4 ಸರ್ತಿ ಬೊಟ್ಟೆರ ಬಂಡ್ಲೆ ಯಾವ ಒಂಜಿ ಇಲ್ಲು ಸಂಪೂರ್ಣ ನಾಶ ಆದ ಏತೋ ವರ್ಷದ ಅಷ್ಟಮಂಗಳ ಪ್ರಶ್ನೆ ದಿನಗ ತೋಜುಂಡು ಈ ಇಲ್ಲಲ್ ದುಂಬು ಭಜನೆ ಆವೊಂದಿತ್ತು ನಂದು ಬಿಗ್ ಬಾಸ್ ಆವೊಂದಿತ್ತು ನಂದು ತೋಜಿ ದಯಮಲ್ತದ ಜೋಕ್ಲಿಗೆ ದಯಬಂಡ ಮುಲ್ಪಡ್ದ ಲೊಕೇಶನ್ ಕಡಪುಂಡ ಮಾತ್ರ ಏನನ್ನ ಮ್ಯಾಪ್ ಈಡೆಗಲೆ ತಂದು ಬರ್ಕೊಂಡು ನಮ್ಮ ದೇವಸ್ಥಾನಕ್ಕೆ ಹೋದು ಪ್ರಾರ್ಥನೆ ಮಲ್ತದ ಸೇವೆ ಮಲ್ಪಾದ ಬತ್ತಂಡ ಪಿರ ಬಂಗ ಬಣ್ಣಗ ನಮ್ಮ ಪಿರ ದೇವಸ್ಥಾನಕ್ಕೆ ಹೋದು ನಮಸ್ಕಾರ ಮಲ್ಪಡಾಕೊಂಡು ಇಲ್ಲಡಿದ ದೇವರಿಗೆ ಲೊಕೇಶನ್ ಕಡಪುಡ್ ನಂಚಿನ ಏಕೈಕ ಮಾರ್ಗ ಉಂಡು ಅಂಡ ಐಕ್ಯ ಪುದರ ಭಜನೆ ಇಲ್ಲಲ್ಲ ಭಜನೆ ಅಂಡ ಇಲ್ಲದ ಸಮಸ್ಯೆಗೆ ದೇವೇರು ಬರ್ಬೇಕು ಆ ಇಲ್ಲು ನೆಮ್ಮದಿ ಡಿಪ್ಪುಣು ಮಣ್ಪುಣ ಐಕ್ಯ ಪ್ರತಿ ಇಲ್ಲಲ್ಲ ಭಜನೆ ಅವನು ಜೋಕ್ಲಿಗೆ ಬುಲ್ಪುಗ್ಲಾಗ್ತದೆ ಬಯ್ಯಾಡು ಆತನಾಗ ಒಂದು ಎಡ್ಡೆ ವೈಬ್ರೇಷನ್ ಬರ್ಕೊಂಡು ಈ ಮಾನಸಿಕ ದುಪುರ ಇತ್ತು ನಂಚಿನ ತುಮುಲತೆ ಹೋಗ್ಕೊಂಡು ಐಕಿತ್ಯವರ ನಿಗಲು ವಿಠಲ್ ನಾಯ್ಕೆರೆ ನೆಂತುಲು ಎತ್ತಾರೆ ಭಜನೆಗೆ ಲೀಡರ್ ಇಯರ್ ಬಂಡ ಪಂಡರಾಪುರತ್ತ ವಿಠಲಿ ಕೊಂಜಂಜಿ ದೇವರಿಗೆ ಕೊಂಜಂಜಿ ಇಷ್ಟಾಗೆ ಅಭಿಷೇಕ ಪ್ರಿಯೋ ಶಿವ ಈಶ್ವರಗ ಅಭಿಷೇಕ ಇಷ್ಟ ಅಲಂಕಾರ ಪ್ರಿಯೋ ವಿಷ್ಣುಗೆ ಅಲಂಕಾರ ಇಷ್ಟ ನಮಸ್ಕಾರ ಪ್ರಿಯೋ ಭಾನು ಸೂರ್ಯಗ ನಮಸ್ಕಾರ ಇಷ್ಟ ವಿಠಲೋ ಭಜನ ಪ್ರಿಯ ವಿಠಲಗ ಭಜನೆ ಇಷ್ಟ ಅಂಚದ ಭಜನೆ ಆನಾಗ ತಾಳ ಪಾಡನೊಂಜಿ ಅಭ್ಯಾಸ ದೀವು ನೋಡು ನಮ್ಮ ಕಾರಣದಾನೆ ಬಂಡ ಇತ್ತೆ ನಮ್ಮ ಇಲ್ಲಲ್ಲ ನಮಕ್ ಒಂದು ವ್ಯಾಯಾಮ ಇಪ್ಪಣೆ ಒಂಜಿ ಈ ಬಿರೆಲ್ಗಿಲ್ಲ ಮಾತ್ರ ನನ್ನ ಒಳಂಡ ಪೊಸತ್ತು ವೈರಸ್ ಬತ್ತದ ಕೈ ಇಂಚಾಂಡ ಬೊಕ್ಕ ಮೊಬೈಲ್ ಈಪೆ ಅನ್ಕೊಡತ್ತಿ ಐಕ್ ಭಜನೆ ಮಲ್ಪುಣಗ ಅಂಡ ಮಾತೆ ಕೆಲವೊಂಜಿ ವ್ಯಾಯಾಮ ದಿಕ್ಕು ಕೆಲವು ದಿಕ್ಕಡು ಭಜನೆ ಮಲ್ಪುಣಗ ಚಪ್ಪಲೆ ಪಾಡುಜಿರು ಡಿಜೆ ಪಾಡ್ದು ಒಂಜಿ ಸೆಕೆಂಡ್ ಆಯ್ರ ಗುಡ್ಸತ್ತಿಜ್ಜಿ ಅವಳಿಗೆ ಪಾಡ ಅವು ಬೋಡು ಅವು ಬಡ್ಚಿಂದತ್ತ ಆಯ್ತ ಫೀಲ್ಡ್ ಬೇತೆ ದುಲ ಬೋಡತ್ತ ಐಕೋರ ವಿಠಲನ್ ಲೆಪ್ಪುಣಂಚಿನ ಪ್ರಯತ್ನ ಮಲ್ಪುಗ ಭಕ್ತ ಜನವತ್ಸಲೆ ಏಹಿ ವೋ ವಿಠಲೆ
ಭಕ್ತ ಜನ ಬಸಲೆ ಭಕ್ತ ಜನ ಬಸಲೆ ಕರುಣಾ ಕಲ್ಲೋಲೆ ಕರುಣಾ ಕಲ್ಲೋಲೆ ಪಾಂಡುರಂಗೆ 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 ಭಕ್ತ ಜನ ಬಸಲೆ ಭಕ್ತ ಜನ ಬಸಲೆ ಏಹಿವೋ ವಿಠಲೆ ಭಕ್ತ ಜನ ಬಸಲೆ ಭಕ್ತ ಜನ ಬಸಲೆ ಜನ ಜನ ವಿಠಲ ಪಾಂಡುರಂಗ ಜನ ಉದ್ಧರಣಿ ಉದ್ಧರಣಿ ಕೇಶಿರಾಜ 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 ಭಕ್ತ ಜನ ಬಸಲೆ ಭಕ್ತ ಜನ ಬಸಲೆ ನಮಾಮಣೆ ತು ವಿಶ್ವಾಚಿ ಜನನಿ विश्वाची जननी नमामणे तू विश्वाची जननी नमामणे तू विश्वाची जननी क्षीराब्दी निवासिनी जगदंबे क्षीराब्दी निवासिनी जगदंबे भक्त जन बसले भक्त जन बसले वो विठले भक्त जन बसले भक्त जन बसले भक्त जन बसले ಅದಕ್ಕೋಸ್ಕರ ಪ್ರತಿ ಇಲ್ಲಲ್ಲಿ ಭಜನೆ ಆನಂದ ಅಂಡ ಇಲ್ಲಿ ವಿಭಜನೆ ಆಪೂಜಿ ಇಂದ ಲೆಕ್ಕ ಭಾರಿ ಖುಷಿ ಆಂಡು ಇಳಿತ ಒಂಜಿ ದೊಂಪದ ಒಲೆ ಉತ್ಸವಗ್ ದುರ್ಗಾ ಸೇವಾ ಸಮಿತಿದ ಪರವಾದ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪುನಂಚಿನ ಅವಕಾಶ ನಿಖಿಲಂಚಿನ ಸಜ್ಜನ ಪ್ರೇಕ್ಷಕರನ್ನು ಪಡೆಯುವುದಾಂಡ ಎಂಕಲಂಚಿನ ಕಲಾವಿದರ್ಲ ಪುಣ್ಯ ಮಲ್ತಿ ಭಾರೀ ಎಡ್ಡೆ ಸಭೆ ಈತ್ ಸೈಲೆಂಟ್ ಈತ್ ನೀಟ್ ಸಭೆ ಕೆಲವೇ ತಿಕಡೆ ಎಂಕಲ ತೂಯಿನೆಟ್ಟು ನಿಖಿಲ್ನ ಊರದಲ್ಲ ಒಂಜಿ ಪಂಚಾಯತ್ ಬಂದುಲೆ ಅವಕಾಶ ಕೊರ್ನಂಚಿನ ಪ್ರತಿಯೊರಿಯಗಲ ಎಂಕಲ್ನ ತಂಡದ ಪರವಾದ ಕೃತಜ್ಞತೆ ಸಲ್ಲಿಸ ಒಂದು ನಿಖಿಲ್ನ ಇಲ್ಲದ ಬಾಲೆ ಸುರೂಕು ನಿಖಿಲ್ನ ಕುಟುಂಬಗ ಆಸ್ತಿ ಆಪುಲೆಕ್ಕ ತೂಲೆ ತನ್ಮೂಲಕ ತುಳುನಾಡ ಮಣ್ಣಿಗೆ ಆಸ್ತಿ ಆಪುಲೆಕ್ಕ ತೂಲೆ ತನ್ಮೂಲಕ ಭಾರತ ದೇಶಗ ಆಸ್ತಿ ಆಪುಲೆಕ್ಕ ತೂಲೆ ಎಂಕಲ್ನ ಕಾರ್ಯಕ್ರಮದ ಉದ್ದೇಶ ಈತೆ ಇಲ್ಲದ ವಾತಾವರಣ ಎಡ್ಡೆ ಇತ್ತಿಂದ ಜೋಕುಲು ಎಡ್ಡೆ ಮನಸ್ಸುಡು ಬುಳೆಪ್ಪ ಬಜಿ ಶಾಲೆ ಎಡದ ದಾಯ್ತ ಮಲ್ಪರಲ್ಲ ಆಪುಜಿ ಅದಕ್ಕೋಸ್ಕರ ಇಲ್ಲ ಲಂಚಿನ ಪ್ರಯತ್ನಗಳು ನಡಪುತ್ತೊಂದಿಪ್ಪಾಡು ಪಣಪುಣ ಪ್ರಾರ್ಥನೆ ದುಟ್ಟುಗು ತಂಡದ ಕಲಾವಿದರನ್ನ ಪರಿಚಯ ಮಲ್ತೊಂದುಲ್ಲ ರವಿರಾಜ್ ಒಡಿಯೂರು ತೇಜೇಶ್ ಕಲ್ಲುಗುಂಡಿ ಶರತ್ ಪೆರ್ಲ ಬಂಗಾರಿಗೆ ಪವನಿಗೆ ತುಂಡು ಮೇರೆ ಪವನಿಗೆ 40,000 ರೂಪಾಯಿ ಆಯ್ತು ತಿಂಗಳಗೊರ ಬಂಗಾರದ ಎತ್ತನ ಮಾತ್ರ ಗೊತ್ತಾಗು ಬಂಗಾರಿಗೆ ಪವನಿಗೆ 48,000 ರೂಪಾಯಿ ಆಯ್ತಂಡಲ್ಲ ಕಮ್ಮೆನ ಉಂಡಾಯಿ ಕೆಜಿ ಮೂಸು ತೂದು ಬಂಗಾರಂದು ಒಣ್ಣೇರ ಪೂಜಿ ಬೊಲ್ಪುಗು ಬಿಟ್ಟದು ಬಯ್ಯಡ ಸೈಪುಣಂಚಿನ ಒಂಜಿ ಪೂಕಾಂಡಲ ಕಮ್ಮೆನ ಉಂಡು ಬಂಗಾರಕ್ಕೆ ಕಮ್ಮೆನ ಇಚ್ಚಿ ನೆಕ್ಕು ಆ ಪಂಜನಕಲ್ಲ ತಟಿ ಒಟ್ಟಿಚಿರು ದಯ ಗೊತ್ತುಂಡ ಎಲ್ಲ ಕೇನು ಇರು ತುಕ ಕಮ್ಮೆನಜ್ಜಿ ಅಂದನ ಗುರು ಏನಂತ ಕಮ್ಮೆನದ 100 ರೂಪಾಯಿ ಬೋಡಪ್ಪ ಬಂಗಾರ ಬೋಡು ಬಂಗಾರ ಬೋಡು ಬಂಗಾರ ಬೋಡು ಆಪತ್ಕಾಲಗು ಒಂದು ಬಂಗಾರಿ ಪುಣಿ ಒಲಾಂಡ ಕಂಡನೆಗು ಸಾರಿಜ್ಜಿಂದಾಂಡ ಆ ಬಂಗಾರನ ಬ್ಯಾಂಕ್ ಹಿಡಿದು ಐತ ಕಾಸುಡು ಅರೆಗೆ ಮರದು ಮಲ್ಪುಣಿ ಆರು ಉಸಾರ ಪೇರು ಇಲ್ಲಡೆ ಅರ ಪೇರು ಬೊಕ್ಕ ಪ್ರತಿ ಸರ್ತಿ ಮಾತ್ರೆ ಕೊರ್ನಗಳ ಬಂಗಾರೊಂಜಿ ಬ್ಯಾಂಕ್ಡುಂಡು ಬಂಗಾರೊಂಜಿ ಬ್ಯಾಂಕ್ಡುಂಡುಂದೇ ಮಾತ್ರೆ ಕೊರಿಯಾರನ ಪಿರ ಉಸಾರ ಜನ ಲೆಕ್ಕ
ಮೊಕ್ಕಕ್ಕೆ ಬಿತ್ತೇಂದು ಎತ್ತದೀಯಾರ ಮರದ್ದು ಮಾಡ್ತಾರೆ ಪಿರ ಬತ್ತಿನ ಹಿಡ್ದೊಕ್ಕ ಬಂಗಾರ ಪೂರ ಬ್ಯಾಂಕ್ ಉಂಡು ಬಂಗಾರ ಪೂರ ಅಂಚಿನ ಆಪತ್ಕಾಲಾಗತ್ತು ಅದಕ್ಕೋಸ್ಕರ ಭಾರಿ ಖುಷಿ ಅಂಡ ಬಂಗಾರಿಗೆ ಕಮ್ಮೆಣ ಬತ್ತ ಲೆಕ್ಕ ಮಲ್ತಾನೆ ಇರಬಂಡ ನಮ್ಮ ಸೌಂಡ್ ಸಿಸ್ಟಮ್ ದಾನ ಅರೆ ಕೊಂಚ ಭರ್ಜರಿ ಚಪ್ಪಾಳೆ ಕೊರ್ಲಿ ಬೊಕ್ಕ ಟಿ ವಿದಾಗಲಿ ಹೊಸ ಕುರಾಲ್ ಹಾಂ ಹೆಂಚಿನೇ ಅವಡು ನಮ್ಮ ಉಡಾಲದಲ್ಲ ಒಂಜಿ ಹೊಸ ಕುರಾಲ ಅರ್ಲಾಡು ಪಣ್ಪುಣಂಚಿನ ಹೆಂಚಿನ ಈ ಒಂಜಿ ಸತ್ಯ ಧರ್ಮದ ಈ ಒಂದು ಜಾಗೆಗೆ ನಿಖಿಲ ಹೆಂಚಿನ ಪ್ರಾರ್ಥನೆ ಮಲ್ತೊಂದರ ಐನು ಪೂರ ದೇವರು ಈಡೇರಿಸಾವಡು ಕೆಲವದಕ್ಲೆ ದೇವರಡ ಹೆಂಚಿನಕ್ಕೆ ಏನು ಉಡುದಿಲ್ಲ ಗೊತ್ತಿಜ್ಜಿಗೆ ಉರಿಬೋದಕ್ಕೆ ಎಂಡೆಗೆ ದೇವರ ನೆಕ್ಸ್ಟ್ ಒಂಜಿ ಜನ್ಮ ಎತ್ತಿಂದ ಮಾತಿರ್ಲ ಎಂಕ ಕಾಸು ಕೊರುಡು ಏನಡ ಇರ್ಲಕ್ಕೆ ಏನೇರಾಗಿ ತಾತಾಸ್ತು ಅಂಡೇರು ದೇವಿ ನೆಕ್ಸ್ಟ್ ಜನ್ಮ ಪುಟುನಾಗ ನಿನ್ನಾಟು ನಯನ ಇಲ್ಲ ಅಲ್ಲ ಪುಣ್ಯ ಬೊಕ್ಕೊರಿಬೋದು ದೇವರಡೆಗೆ ಎಂಡೆಗೆ ನೆಕ್ಸ್ಟ್ ಒಂದು ಜನ್ಮ ಉಂಡೊಂದಂಡ ಅಕಲಕಲ ಬೇಲೆ ಅಕಲಕಲ ಹೇಳ್ಕೊಡು ದೇವರೇ ಎಂಕ ಕಾಸು ಮಾತ್ರ ದಿಕ್ಕೊಡು ತಾತಾಸ್ತು ಅಂಡೆ ನೆಕ್ಸ್ಟ್ ಜನ್ಮ ಸುಲಭ ಶೌಚಾಲಯ ಕಾಸು ದೇತೊಂಡ್ಯಾರೆ ಅಕಲಕಲ ಬೇಲೆ ಮಲ್ತ ನೀರು ಬಾಡ್ದು ಬರ್ಪೇರೆ 5 ರೂಪಾಯಿ ಬರ್ನಾಡು ದೇವರಡ ಈತೆಗೆ ನೋಡ ನನಗೆ ದೇವರೇ ಈ ಓವೆಂಕ ಕೊರ್ತು ಜನ ಆಯ್ತ ಬಗ್ಗೆ ಮಂಡೆ ವೆಚ್ಚ ಮಲ್ಪ ಅಂದ ಲೆಕ್ಕ ಮಲ್ಪು ಈ ಓವೆಂಕ ಕೊರ್ತನ ಆಯ್ತ ಬಗ್ಗೆ ಅಹಂಕಾರ ಬರಂದ ಲೆಕ್ಕ ಮಲ್ಪು ಐಕೆ ಈ ತಂಡದ ವಿಠಲ್ ನಾಯಕಿಯರನ್ನು ಖಂಡಿತವಾದಲ್ಲ ಮಲ್ಲ ಜನ ಮಲ್ಪಡ್ಚಿ ಈ ತಂಡದ ನಾಯಕಿಯರು ವಿನಾಯಕಿಯರು ಯೂಟ್ಯೂಬ್ ಸಾವಿರ ಲಕ್ಷಗಟ್ಟಲೆ ಜನ ತೂವೊಂದಿಪ್ಪೇರು ಈ ಟ್ಯೂಬ್ ಸರಿದಿ ಪುಣೆ ಇருந்து ಬಂಡ ದೇವೇರು ಈ ಟ್ಯೂಬ್ ಬೋಂಡ ಬಕ್ಕ ಯೂಟ್ಯೂಬ್ ಇಜ್ಜಿ ಅಂಚಾದ ನಮ್ಮ ಮಾತಿರಲ್ಲ ಈ ಟ್ಯೂಬ್ ನುಂಜಿ ಸರಿದೀವಣ್ಗ ಪಣ್ಪುಣಂಚಿನ ಪ್ರಾರ್ಥನೆ ದೊಟ್ಟುಗು ಎಂಕಲ್ನ ಕಾರ್ಯಕ್ರಮಕ್ಕೆ ಬಹುಶಃ ನನ್ನ ಧಾರ್ಮಿಕ ಕಾರ್ಯಕ್ರಮಗಳು ಆಯರುಂಡು ಎಂಕಲ್ನ ಕಾರ್ಯಕ್ರಮ ಅವಕಾಶ ಕೊರ್ನ ಮಾತಿರಗಳ ಭಾರಿ ಎಡ್ಡೆ ಅತಿಥಿ ಸತ್ಕಾರ ಮಲ್ತೇವೆ ಜವಣೇರು ಮೂಜಿನಾಳು ಜವಣೇರು ಮೂಲ ಉಂಚು ಬಿಟ್ಟೇರು ಭಾರಿ ಖುಷಿಯಾಣ ದಯಪಣ್ಣದಂಡ ಅವು ನನ್ನತ್ತ ಕಾಲೋಡು ಬೋಡಾಯನೆ ಅವು ಇತದ ಕಾಲೋಡು ಡಿಗ್ರಿ ಕಲ್ತನ ಕೆಲ ಸಮೇತ ಇಲ್ಲಡೆ ಬಿನ್ನೇರು ಬತ್ತಂದ ಪಿರವದವಾಗಿ ಇಲ್ಡೆ ಬಳಿಪುಣಿ ತೋಟು ಅಪ್ಪೆನ್ ಲೆಪ್ಪೆರ ಅತ್ತ ನಮ್ಮೆರೆನ್ ಲೆಪ್ಪೆ ಅದನ ಗಂಬೆ ಪೂಜಿದು ಕೊಣೋದು ಹಾಕೊಂಡು ಕೂಡ ಬತ್ತನಕ್ಲೆನ ಒಂಜಿ ಮರ್ಯಾದೆ ಕೊರದು ಕುಲ್ಲಾದ ಬಾಜೇಲು ಬರ್ಪುಣ ಅಂಚ ಅಂದ ಗೊತ್ತಿಜ್ಜಿ ಮಾರ್ಕ್ ಭಯಂಕರ ಇಪ್ಪುಂಡು ಬೊಕ್ಕ ದುಮ್ಮುನಾಣಿ ಆಣು ತುಯ್ಯರ ಬರ್ಪುಣ ದುಮ್ಮುನಾಣಿ ಸರ್ಬತ್ತು ಕೊಣಾರೆ ಪ್ರಾಕ್ಟೀಸ್ ಮಲ್ಪವಣೆ ಗೋಡ್ರೇಜ್ ಎದುರು ಈತೇ ಹೆಜ್ಜೆಡ್ ಪೋಳ ಇಂದು ಪುರ ಆಯರವಲ್ಲಿ ಇಂದು ಪುರ ಇಲ್ಲಲ್ದ ಶಿಕ್ಷಣ ಜೀವನ ಶಿಕ್ಷಣ ಅಲ್ಲ ಒಟ್ಟೊಟ್ಟಿಗೆ ಬರಡು ಪಣಪುಣಂಚಿನ ಪ್ರಾರ್ಥನೆ ದೊಟ್ಟುಗು ಮಾತೆರ್ಲ ಮಲ್ಪದ ಸ್ಥಳ ಸಾನ್ನಿಧ್ಯದ ದೈವ ದೇವರ ಎಡ್ಡೆ ಮಲ್ಪಡ ಪಣಪುಣ ಪ್ರಾರ್ಥನೆ ದೊಟ್ಟುಗು ಎಂಕಲ ಕಾರ್ಯಕ್ರಮ ಮುಕ್ತಾಯ ಮಲ್ತಂದ್ರು